Hi, Namaskara. This is Vijay Vineet. V4 News is celebrating its 16th anniversary and congratulations to all the viewers. ಯಾಕಂತ ಹೇಳಿದ್ರೆ ನಿಮ್ಮ ಸಪೋರ್ಟ್ ಆ್ಯಂಡ್ ಸಹಕಾರದಿಂದ V4 News 16th ಇಯರ್ಗೆ ಕಾಲಿಟ್ಟು ಆ್ಯಂಡ್ ಸ್ಟಿಲ್ ಮೆನಿ ಮೋರ್ ಇಯರ್ಸ್ ಟು ಕಮ್. ಆ್ಯಂಡ್ ಇವತ್ತಿನ ಈ ಒಂದು ಸ್ಪೆಷಲ್ ಕಾರ್ಯಕ್ರಮಕ್ಕೆ ನಿಮ್ಗೆಲ್ಲರಿಗೂ ಕೂಡ ಸ್ವಾಗತ. ಏನಿದು ಕಾರ್ಯಕ್ರಮ ಅಂತ ಕೇಳಿದರೆ ಈ ಕಾರ್ಯಕ್ರಮಕ್ಕೆ ಹೆಸರಿಲ್ಲ, ಬಟ್ ವಿನೀತ್ ಇಸ್ ಆನ್ ಡೇಟ್ ಈ ಕಾರ್ಯಕ್ರಮದ ಹೆಸರು ಅಂತ ಹೇಳ್ಬೋದು. ಆ್ಯಂಡ್ ಹೂ ಇಸ್ ದಟ್ ಸ್ಪೆಷಲ್ ಪರ್ಸನ್? ಇವತ್ತಿನ ಸ್ಪೆಷಲ್ ಡೇಗೆ ಸ್ಪೆಷಲ್ ಪರ್ಸನ್ ಯಾರನ್ನು ಮೀಟ್ ಆಗ್ಲಿಕ್ಕೆ ಹೋಗ್ತಾ ಇದ್ದೇನೆ ನನ್ಗೆ ಗೊತ್ತಿದೆ. ಯು ಆರ್ ಜಸ್ಟ್ ವೇಟಿಂಗ್. ಸೊ ಜಾಸ್ತಿ ನಿಮ್ಮನ್ನು ನಾನು ಕಾಯಿಸಲ್ಲ, ಅವ್ರನ್ನ ನಾನು ಇಂಟ್ರೊಡ್ಯೂಸ್ ಮಾಡ್ತಾ ಇದ್ದೇನೆ. ಸೊ ಯಾರಪ್ಪ ಡೇಟಿಂಗ್? ಓಕೆ, ಲೆಟ್ಸ್ ಫಾಲೋ ಮೀ, ಕಮ್ ಆನ್. ಓಕೆ, ಎಸ್, ಇಟ್ ಈಸ್ ಮಧು. ಆ್ಯಕ್ಚುಲಿ ಇದಾವೆ ಗೊತ್ತಣೆ ಮಧು, ನೀವು ಕನ್ನಡ ಕದೆತ್ತು ಬಾತಿರಡ ಯಾನು ಪಂಡ್ರೈತ ಬಕ್ಕ ಬಚ್ಚನ ಗೊತ್ತು ನೀರು ಹುಷಾರಂದ ಈ ಕ್ರಮಲ ಒಂಚೂರು ಐದು ದುಮ್ಮೆ ಹುಷಾರ ಇರ್ನ ಕಾರ್ಬಾರ್ ಪುರ ಇಂಗ್ಲಿಗೆ ಗೊತ್ತಿಜಿಂದ ಅಂಚ ಅಂಚ ಬಕ್ಕ ಎನ್ನ ಕಾರ್ಬಾರ್ ಅತಿ ಶೋಕುಂಡು ಬಕ್ಕ ಸಂತೆದತ್ತು ಪನಿ ಬಕ್ಕೆಂಗಿತ ಡೌಟ್ ಆವಂದು ವಿನೀತ್ ಪನಿ ಬಕ್ಕೆಂಗಿತ ಡೌಟ್ ಆವಂದು ಇನ್ನಿತ ಪ್ರೋಗ್ರಾಮ್ ದಾದ ಪುದರನ್ ಬಂದಾಗ ಡೇಟ್ ವಿತ್ ಮಧು ಅಂತ ಬಂದ. ಆಕ್ಚುಲಿ ಅಂಚ ಇಂಟ್ರೊಡಕ್ಷನ್ ಆನಾಗನೆ ಯಾನ್ ಪಂಡೆ ಯಾನ್ ನೀ ಒಂದು ಡೇಟ್ ಹೋಗೋದಿಲ್ಲ ಒಂದು ಪೊಣ್ಣನೊಟ್ಟಿಗೆ ಜನ ಫುಲ್ ಭಯಂಕರ ಪಣ ಕ್ಯೂರಿಯಾಸಿಟಿ ಇಟ್ಟು ಏರಪ್ಪ ಒಕ್ಕದ ನಾವು ಗೊತ್ತಾಗ ಮಧು ಅಂಚ ಇನ್ನು ಪೊಕ್ಕಡೆ ಮಕ್ಕಳು ಪ್ರೋಗ್ರಾಮ್ಗೋಸ್ಕರ ಅಂಚ ಮಲ್ತೀನಿ ಇಂದ ಆಪುನ್ ಓ ಅಂಚ ಅಂಚ ಇಜಾನ ಇರೆಗೆ ನೊಟ್ಟಿಗೆ ಡೇಟ್ ಬರ್ರಿ ಚಂದತ ಇರ್ಲೆ ತಡ ಬರಲಿ ಕುಡ್ಲಾಡು ಉಪ್ಪು ಜರತೆ ಇರೇನು ಓಲ್ ಡೆಲ್ಲಿ ನಾಡು ಅದು ಓಲ್ IPL ಅಡೆ ಪೂರ ಫೋಡ ಆಪುಂಡ ಅಂಚ ನಮ್ಮ ಬರ್ಪುರ ಲಾಸ್ಟ್ ಊರಿಗೆ ಲಾಕ್ಡೌನ್ ಅಂತ ಬರ್ತೀನಿ ಅಂಚ. ಸೊ ಮಧು, ನಾಟ್ ಸರ್ಪ್ರೈಸ್ಡ್ ದಾದನ್ ಪನ್ನಗ ಈರ್ ಎಡ್ಡೆ ಲೆವೆಲ್ ಡುಲ್ಲರ್ ದೈ ಪನ್ನಗ ಯು ವೆಲ್ ಡಿಸರ್ವ್ ದ್ಯಾಟ್. ಥ್ಯಾಂಕ್ ಯು ಎಸ್. ಆ್ಯಂಡ್ ಐತ ಒಟ್ಟುಗು ಇನಿ ಒಂಜಿ ಸ್ಪೆಷಲ್ ದಿನ. ಸೊ ನಮ್ಮ ರೆಡ್ ಆ್ಯಂಕರ್ಸ್ ನಕುಲು ಸೇರ್ದ ಆ್ಯಂಡ್ ಸ್ಪೆಷಲಿ ನಮ್ಮ ಮಧುನೊಟ್ಟಿಗೆ ಒಂಜಿ ಆತ ಪಾತ್ರ ಉಂಡು ಆ್ಯಂಡ್ ವಿ ಹ್ಯಾವ್ ಟು ಡಿಸ್ಕಸ್ ಅ ಲಾಟ್ ಆಫ್ ಥಿಂಗ್ಸ್ ಗಮ್ಮತ್ತಲ್ಲ ಪ್ಲಸ್ ಮರಲಿಲ್ಲ ಅವು ಬೋರ್ಡ್ ಇಂಪಾರ್ಟೆಂಟ್. ಆ್ಯಂಡ್ ಒಂಜಿ ಕರೆಕ್ಟ್ ಆದ ಮಧು ಒಂಜಿ ನಮ್ಮ ಮ್ಯಾಂಗ್ಳೂರ್ದ ಟ್ಯಾಲೆಂಟ್. ಸೊ ಇತ್ತೆ ಇಂಡಿಯಾದ ಟ್ಯಾಲೆಂಟ್ ಆದ ಸೊ ಎಂಗ್ಲಿಗೆ ಅವು ಪ್ರೌಡ್ ಫೀಲ್ ಆಪನ್ ಜೆನ್ವಿನ್ಲಿ ಪನೋಡು ಉಂದಾಂಡ ದಾಗಿರ್ ಮನ್ನಾಗ ಒಲ್ಲ ಒಂಜಿ ಮಲ್ಲ ಟಿವಿ ನಮ್ಮ ತೂನಗ ಆರೆ V4 ಇತ್ತೀರ ಆರೆ ಎಂಕ್ಲೊಟ್ಟಿಗೆ ಹೋಸ್ಟ್ ಮಲ್ದ ಆ್ಯಂಡ್ ಪ್ಲಸ್ ಆರ್ ಮ್ಯಾಂಗ್ಳೂರ್ದಾರ. ಸೊ ದ್ಯಾಟ್ ಮೇಕ್ಸ್ ಎವ್ರಿಬಡಿ ಫೀಲ್ ಪ್ರೌಡ್. ಕರೆಕ್ಟ್ ಅದೇ ಅದು ಕರೆಕ್ಟ್ ಯಾನಿದೆ ಈ ರಂಚ ಪಲ್ಲಾಗ ದುಂಬು ನಮ್ಮ V4 ಸ್ಟಾರ್ಟಿಂಗ್ ಪೂರ ದಾದಪುರ ಮರ್ಲು ಕಟ್ಟದ ಪೂರ ಇತ್ತನೆ ಕರೆಕ್ಟ್ ಫ್ಲಾಶ್ ಬ್ಯಾಕ್ ಆವೊಂದು ರಂಚ. ಯಾ ಅಬ್ಸಲ್ಯೂಟ್ಲಿ. ಆಂಡ ಯಾನ್ಕೆ ಒಂಜಿ ಯಾನ್ ಇಲ್ಲಿಯ ಸ್ಟಾರ್ಟಿಂಗ್ ಯಾನ್ ಒಂಜಿ ಇಲ್ಲಿಯ ಫಾರ್ಮ್ಯಾಟ್ ಮಲ್ಪಡು ದಯಪನ್ನಗ ನಮ್ಮ ಈ ಪ್ರೋಗ್ರಾಮ್ ಮರ್ಲೆ ಬಕ ನಮ್ಮ ಮರ್ಲು ಪಾತ್ರ ಊಟಡೆ ಪೋಪ ಐವತ್ತು ಕರೆಕ್ಟ್ ಒಂಜಿ ಸ್ಟಾರ್ಟ್ ಒಂಜಿ ಕರೆಕ್ಟ್ ನಮ್ಮೊಂಜಿ ಆಡೆಗೆ ಒಂಜಿ ಇಂಚ ಬರೆದಿಕ ಇಂಚ ಚೌಕಲಕ ಮಂತದಾಯ್ತು ಲೈವ್ ಬುಲೆಟ್ ಪಾಯಿಂಟ್ಸ್ ಇಜ್ಜಿ ಹೆಂಗ್ ಬಗ ಇರ್ನ ತೆಡ್ಡೆ ಪಾತರೆಲ್ಲ ಬರ್ಪುಜಿ ಎಂಗ್ಲೆ ಪಾತರ ಗೊತ್ತೊಪ್ಪನ ಖಾಲಿ ತುಳು ಮಾತ್ರ ಕರೆಕ್ಟ್ ಅತ್ತು ಯಾನು ಮುಕ್ಕಾಲ್ ದಕ್ಕುನ ಕೇಂದ್ರವಿನಿತ್ತು ಫುಲ್ ದಕ್ಕಿನಿ ಅಡೆಗೆ ಏ ಅಂಚ ಬರದ ಆಲಜ್ಜಿ ಈ ರಂಚ ಬಂಡೆ ಯಾನ್ ಬದುಕಲ್ಲ ಆಗಬೇಕು ನೀರಿಗೆ
ನೀಂದರ ಎಂಕಂತ ಬರ್ಪುಜಿ ಎಂಕ್ ಬಚಾವ್ ಮಲ್ಪೆ ರಾಮನ್ ಇರಾಗ ನೀಂದರ ಗೊತ್ತನಲ್ಲ ಅದು ಹೆಂಗ್ ಅಂತೂ ಊರೋಡು ದುಂಬೆ ಗೊತ್ತು ನೀಂದರೆ ಅಂಚನ ನಮ್ಮ ಒಂದು ಗೊಚ್ಚಾಂದ ಆರಾಮ್ಸೆ ನನ್ನೊಂದು ಟ್ರಾಜೆಡಿ ಓಕೆ ಸತ್ಯಪ ನೋಡು ಇರು ಸುಳ್ಳು ಪಂಡನಾಡ ಇರೇನ್ ಪೂರ್ತು ನೂಕುದು ಪಾಡು ಎಂದು ಒಂಜಿ ನಮಕ್ ಟಸಲು ಓಕೆ ಸೊ ಮದು ಅಲೋಶಿಯಸ್ ಕಲ್ತೊಂದು ಉಪ್ಪುನಾಗ ಮಾಸ್ ಕಮ್ಯುನಿಕೇಶನ್ ಮಲ್ತೊಂದಿತ್ತಾರೆ ಇರು ಅಪ್ಪಾಗ ಒಂಜಿ ದಾದನ್ಲ ಡ್ರೀಮ್ ದೀತಾರ ಒಂಜಿ ನಮಕ್ ಆಂಕರಿಂಗ್ ಡೇ ನಮ್ಮ ಇಂಚ ಮಿನಿಮಲ್ ಪೋಡು ಬಂದು ಅಂಚದಾದ ಎತ್ತನೆ ಎಂಕ್ ನಿಜವಾದ ಎಂಕ್ V4 ಕಾಲೇಜ್ ಫೆಸ್ಟ್ ತಪ್ಪಗ V4 ಕವರೇಜ್ ಬತ್ತಿತ್ತೇರಿ ಅಕುಲು ಇಂಚ ಆಂಕರಿಂಗ್ ಮನ್ಪಾನ ಅಂದ್ ರಾಮದಾಸ್ ಸರ್ ಲೆತ್ ಕೇನೆಟ್ ಮಾತ್ರ ಎಂಕ್ ಆಂಕರಿಂಗ್ ದ ತರೆಕ್ ಹೋಗಿ ನಿಜವಾದ ಏನ ತರೆಟ್ ಆಂಕರಿಂಗ್ ಇಜ್ಜ ಓಕೆ ಇತ್ತೆ ಪುರ್ತು ನೂಕುದು ಪಾಡು ನಂಚಿನ ಟೈಮ್ ಮದುನು ದಯಪಣ್ಣದು ಸುಳ್ಳು ಅದು ಸುಳ್ಳು ದಯಪಣ್ಣಗ ಈ ಇಜ್ಜ ಅಂದೊಂಜಿ ಆಂಡ ಏನ ಬಾತೇರ್ ನೀರೇ ಒಲ್ತಿಯೇ ಕಾಸರಗೋಡು ಅಂಚ ಊರು ಅದು ಊರು ಕಾಸರಗೋಡು ಅಂಡ್ ಯಾನು ಕುಡ್ಲನೆ ಇಲ್ಲಂದು ಪಾಲ್ತೀನಿ ನಿಜ ದಾಯ್ತವ ಬಾತೇರ್ನು ದಾಯ್ತಲ ಇಜ್ಜಿ ತುಲೆ ಇರು ಪನ್ಪಾರು ಆ ರಾಮ್ ಸರ್ ಲೆತ್ತೆ ರಂಚದ ಇರು V4 ಮಲ್ದಾರ ಸಾದಿರು ಸ್ಟಾರ್ಟಿಂಗ್ ಬಂದಾಗನೆ ಪುಡತೊಂದಿತ್ತಾರದಲ್ಲ ಪೋಪ್ಯಾನ್ ಎಂಕ್ಲು ಪೋಡಿದ್ ಪೋದಿತ್ತು ಇವ್ರು ಮಾರೆ ಅಂದು ಹೊಲಿತೇರು ಮಾರೆ ಪಿರ ಪನ್ಪಾರ ಹಿಂಗ್ ದಾಲ ಬರ್ಪುಜಿ ಇನ್ ಇಜ್ಜು ನಿಜ ಯಾನ್ ಕಾಲೇಜ್ ಫ್ರೆಂಡ್ಸ್ ನಮ್ಮ ಪ್ರೋಗ್ರಾಮ್ಸ್ ಆಂಕರಿಂಗ್ ಮಲ್ತೋಯ್ತ ಬಟ್ ಹಿಂಗೆ ಆಂಕರ್ ಆವಡು ಬಂದೇನ ತರಟ್ ಆ ವಿಷಯನೇ ಇಜ್ಜಾಣ ಆಕ್ಚುಲಿ ಅಂಡ್ ಕಾರ್ಪೊರೇಟ್ ಕಮ್ಯುನಿಕೇಶನ್ಸ್ ವಿತ್ ಒಂದು ಓನ್ ಕಂಪನಿ ಪಬ್ಲಿಕ್ ರಿಲೇಷನ್ಸ್ ಆಫೀಸರ್ ಆವಡು ಅಂಚ ಪೂರ ಆಸ್ಪಿರೇಷನ್ಸ್ ಇತ್ತೀನಿ ಆಂಕರಿಂಗ್ ಇಜ್ಜಾಣ ಆಕ್ಚುಲಿ ಬಟ್ ಮಲ್ತಿ ಮಕ್ಕ ಇಷ್ಟ ಇಜ್ಜಿ ಬಂದ್ಬಿಜಿ ಸೊ ಆ ಟೈಮ್ 2010-11 ಅಪ್ಪಗ ಆದಕ್ಕೆ ಕರೆಕ್ಟ್ 2009 ಆದಕ್ಕೆ ಅಂದ್ರೆ 8-9-10 ಅಪ್ಪಗನೆ ಕರೆಕ್ಟ್ ಸೊ ಮದು ಖಾಲಿ ಒಂದು ಆಂಕರಿಂಗ್ ಮಲ್ತೊಂದಿತ್ತೇರು ಐದಕ್ಕ V4 ಮತ್ತೆ ಪ್ರೋಗ್ರಾಮ್ ಮಲ್ಪರೆ ಶುರು ಮಲ್ತಿರ್ಬೇಕು ಒಂಜಿ ಆತ ಕಾರ್ಪೊರೇಟ್ ಶೋಸ್ ಮತ್ತೆ ಮಲ್ಪರೆ ಶುರು ಮಾಡ್ತಾರೆ ಐದಕ್ಕ ಮದುನ ಒಂದು ಜರ್ನಿ ಎಂಚ ಪೋಣು ಬಂದಾಗ ನೇಮ ಕೋಲ ಆಟ ಜಾತ್ರೆ ಬಾಯ್ಕೆ ಕಾರ್ಪೊರೇಟ್ ಓಲು ಪೂರ ಉಂಡ ಅವ್ಲು ಪೂರ ಮದುವೆ ನೇಮ ಕೋಲ ಆಟ ಬುಡ್ದು ಮದಿಮೆ ಬರ್ಡೇ ಸಂಗೀತ ಕಾರ್ಪೊರೇಟ್ ಅವು ಪೂರ ನೋಡ್ತೋನ್ರೆ ಅವಣ್ಣ ಒಂಜಿ ಫ್ಲೋಟ್ ಬೈದಿ ಅಂಚ ಪಂಡ ಒಂದು ಈರ್ ಮಲ್ಪನ ಪ್ರೋಗ್ರಾಮ್ ಇಂಕೆ ಕೊರ್ನಿ ಅಂಚಿ ಇದು ಯಾವ ಪಣ ಅಂಚ ಇತ್ತು ನಾ ಟೈಮ್ ಇಡು ಇರ್ನ ಯಾರ ಬೊಕ ತುಲೆ ಇತ್ತೆ ಒಂಜಿ MC ಒಂಜಿ ಎಡ್ಡೆ ಗುಣ ಬಾರಿ ಕಮ್ಮಿ MC ಮಸ್ತ್ ಜನ ಮುಲ್ಗ ಕುಡ್ಲಾಡ್ ಒಂಚೂರು ಎಂಟರ್ಟೈನರ್ಸ್ ಉಲ್ಲ ಎಂಕ್ಲ್ಪುರ ಒಂಚೂರು ಎಂಟರ್ಟೈನರ್ಸ್ ನಿಕ್ಲ್ಪುರ ಒಂಚೂರು ದಾದನ್ ಪನ ಒಂಜಿ ಪರ್ಫೆಕ್ಟ್ ಒಂಜಿ ಮಾಸ್ಟರ್ ಆಫ್ ಸೆರೆಮನೀಸ್ ಪನ್ಪರತೆ ಹೋಸ್ಟ್ ಆಯ್ತು ಒಂಜಿ ಫಾರ್ಮ್ಯಾಟ್ ದಾದ ಉಂಡು ಅವು ಎಂಕ್ಲ್ ಪಂಡ ಇಂಚೆ ಅಂಚಿ ತಿರ್ಗದ ಪಾತೆರು ಇಂಚಿ ತಿರ್ಗದ ಪಾತೆರು ಬಟ್ ಐಕ್ ಒಂಜಿ ಅವು ಪನ್ಪರತೆ ಒಂಜಿ ಟೆಲಿವಿಷನ್ ಪ್ರೆಸೆಂಟರ್ ಒಂಜಿ ಸ್ಟೇಜ್ ಪ್ರೆಸೆಂಟರ್ ಅಂತ ಬಂದು ಐತ ಆ ಸ್ಕಿಲ್ಸ್ ಬಗ್ಗೆ ಕ್ವಾಲಿಟೀಸ್ ಇತ್ತು ನೀರಿಗೆ ಆ್ಯಂಡ್ ಮೇನ್ಲಿ ಒಂಜಿ ಆ್ಯಂಕರಿಂಗ್ ಒಂದು ಲ್ಯಾಂಗ್ವೇಜ್ ಹೋಲ್ಡ್ ಪನ್ಪೆ ಸೊ ಇರ್ನ ಬೇಸಿಕ್ ಲ್ಯಾಂಗ್ವೇಜ್ ದಾದೆ ನಾನು ಇಲ್ಲಡ್ ಪಾತೇನು ಹವ್ಯಕ ಕನ್ನಡ ಪಂಪಿನ ಒಂಜಿ ಕನ್ನಡದ ಬೇತೆ ಟೈಪ್ ಒಂಜಿ ಡೈಲೆಕ್ಟ್ ಪಾತೇನು ಬಟ್ ಎಂಕ್ ಎಲ್ಲಿಯರ್ದೆ ಇಂಗ್ಲಿಷ್ ಹಿಂದಿ ಸ್ಕೂಲ್ಡು ಏನಂತೆ ಕಲ್ಪನೆ ಹಿಂದಿ ಶಾಲೆನ ಇರ್ನ ಫಸ್ಟ್ ಸ್ಟ್ಯಾಂಡರ್ಡ್ ಹಿಂದಿಯಾ ಅಂಚ ಹಿಂದಿ ಇಂಗ್ಲಿಷ್ ನಾನು ಎಲ್ಲಿಯರ್ದೆ ಒಂದು ಹುಷಾರಿತ್ತೆ ಅಂಚ ಅವ್ರು ಅಡ್ಡ ಕಲ್ತೆ ಪದೋಲಿ ಫುಲ್ ಹುಷಾರಿತ್ತೆ ಇಲ್ಲಿ ಅಂಚ ಪಕ್ಕ ಒಂದು ನಾನು ಕಾಸರಗೋಡು ಊರು ಮಲಯಾಳಂ ಜಾಸ್ತಿ ಎಂಕ್ ಪಾತೇರು ಕಾಸರಗೋಡ ನಿಮ್ದು ಕಾಸರಗೋಡಲ್ಲಿ ಕಾಸರಗೋಡಲ್ಲಿ ನಂದು ಬದಿಯಡ್ಕ ಅಂತ ಒಂದು ಚಿಕ್ಕ ಗ್ರಾಮ ಬರ್ತದೆ ಹಾಗೆ ಅಂಚ ಅಲ್ಪಯಾನ್ ಮಲಯಾಳಂ ಪಾತೇರು ನಿಜ ಎಲ್ಲಿರ್ದ ಇಂಕ ಮಮ್ಮೂಟಿನ ಪಕ್ಕ ಮೋಲಾಲಪುರ ಪಿಕ್ಚರ್ ಪೊಪ್ಪನೊಟ್ಟು ಇಲ್ಲಡು ತೂಪಿನ ಮಾರ್ಲಿ ಅಂಚ ಮಲಯಾಳಂಲ ಇಂಕ ಎಲ್ಲಿರ್ದು ಪಾತೇರು ಅಭ್ಯಾಸ ಇರ್ತೇನೆ ಕುಡ್ಲ ಬತ್ತಿ ಪಕ್ಕ ಕುಡ್ಲದ ತುಳು ಕಲ್ತೆ ಇದನ್ನ ಒಂದಂತೆ ದಾಯ್ತ ಪನ್ಪು ಪುತ್ತೂರು ಅಂತ ಅಂಚ ಅವು ಮಾತ್ರ ಗೊತ್ತಿದ್ದೀನಿ ಸೊ ಫಸ್ಟ್ PUC ನಾನು ಕುಡ್ಲಡೆ ಉಳ್ಳೆ ಅಂಚ ಕುಡ್ಲ ಬತ್ತಿ ಕುಡ್ಲದ ತುಳುಲ ಕಲ್ತೆ ಅಂಚ ಒಂತೆ ಮುಲ್ತೆ ಸಾಧನ ಪೂರ ಭಾಷೆ ಒಂತೆ ಹೋಲ್ಡ್ ಇತ್ತಿನ ಇಟ್ಟು ಸತ್ಯ ಪನ್ನ ಮೇ ಬಿ ಎಂಕ್ ಒಂತೆ ಮೇ ಬಿ ಜಾಸ್ತಿ ಆ ಒಂಜಿ ಅಡ್ವಾಂಟೇಜ್ ಇತ್ತು ನಿಜಂದೆ ಅನ್ಪಂತು ఒక అవెతులు అయితే మలయాళం ఓకే కాసరగోడ రాదిత్తారు ఒక ఇరేగి వెళ్ళి నా మలయాళం చూసి అభ్యాಸ ಇತ್ತನೆ ಬಾತಿರ್ದು ಎವಡೆ ಮಸ್ತ್ ಸಿನಿಮಾ ತಗೊಂಡಿತ್ತಾನೆ ಅಂಚ ಬರೋದೈತೆ ಅಂಚ ಒಂತೆ ಮಲಯಾಳಂ ಅವಳು ಬದಿಯಾಡ್ ಕಡ್ಪುರ ಇರೇಗ ಆತ ಮಲಯಾಳಂ ದಾಲೇಜ್ ಒಂಚೂರು ಕನ್ನಡ ತುಳು ಅಂಚನೆ ನಮ್ಮ ಬದಿಯಾಡ್ ಕಡ್ಪುರ ತುಳು ಕನ್ನಡ ನಡಪುಂಡು ಪೂರೇ ರೇಟ್ಲ ಅಂಚ ಸಾಧಾರಣ ಜಾಸ್ತಿ ಪೂರ ಕನ್ನಡ ತುಳು ಪಾತೆ ನಕುಲ್ಲೆ ನಾನು ಸ್ವಲ್ಪ ಆತ ಮಲಯಾಳಂ ದಾಗಕ್ಕೆ ಬೂರುಜ್ ಅಂಚೆ ಪಾತೆರೊಂದು ಇಜ್ಜಂಡು ఒక ಶಾಲೆಲ್ಲ ನಮಗೆ ಕಾಸರಗೋಡು ಆಯ್ನ 7th ಮುಟ್ಟ ಇಂಕ್ CBS ಇದ್ದೀನಿ ಸೊ 7th ಆಯ್ಬೋಗಿದ್ದಿ ಬಟ್ 7th ಮುಟ್ಟ ನಾನು ಕನ್ನಡನೇ ಕಲ್ತೀನಿ ಸೊ ಮಲಯಾಳಂ ಇಂಕ್ ಬರೇರು ಹೋದರೆ ಪೂರ ಬತ್ತು ಆವಡಪ್ಪ ಮಲ್ಲೇಜಿ ಮಲಯಾಳಂ ಬುಡ್ಲೆ ಐದಕ್ಕ ತುಳು ಬರ್ತದೆ ನಿಮಗೆ ಮತ್ತೆ ನೋಡಿದ್ರೆ ಈ ಕಡೆ ಆಚೆ ನೋಡಿದ್ರೆ ಅಲ್ಲಿ ಗುಜರಾತಿನವರದ್ದು ಸಹ ಪ್ರೋಗ್ರಾಮ್ ಮಾಡ್ತಾ ಇರ್ತಾರೆ ಹಿಂದಿಯಲ್ಲಿ ಈಚೆ ನೋಡಿದ್ರೆ ಇಲ್ಲಿ ನಮ್ಮದು ಬ್ರಿಟಿಷರದ್ದು
ಇಂಗ್ಲೆಂಡ್ನವರು ಬಂದಿರೋ ಅಕ್ಲ ಸಂಗೀತ ಇಂಗ್ಲೀಷ್ ಮಲ್ತೊಂದು ಉಪ್ಪುವಾರ ಇತ್ತೆ ತೂನಗ ನಮ್ಮ ಈರೊಂಜಿ ತಮಿಳ್ ಪಿಕ್ಚರ್ ಆಕ್ಟಿಂಗ್ ಮಲ್ತೊಂದು ಉಳ್ಳಾರ ಸೊ ತಮಿಳ್ ಎಂಚ ಬತ್ತೀನಿ ಒಂಜಿ ಬೋರ್ಡ್ ಅವ್ ತಮಿಳ್ ನಾಡು ಗ್ಯಾಪ್ ಹಿಡಿಯುತ್ತೆ ಬರ್ತೀನಿ వాళ్ళ అంచది యాక్చువల్లీ ఆయన స్టార్ స్పోర్ట్స్ పోయేతే అಲ್ಪ స్టార్ స్పోర్ట్స్ తమిళ్ డెంక్ మస్తు జನ ಫ್ರೆಂಡ್ಸ್ ಆಯ್ರಿತೆ ನಮ್ಮ ಇಂಚ ಎಂಚ ಮರ್ಲು ಕಟ್ಟ ಅಂಚೆ ಎಂಕ ಅಲ್ಪ ಅಂತ ಜವನೆ ನಾಡ ಒಂಜಿ ಲ್ಯಾಂಗ್ವೇಜ್ ಬರೋಡದೆ ಮರ್ಲು ಕಟ್ಟಾರೆ ಹೌದು ಅಂಚ ಬತ್ತನು ಫ್ಲೋಟ್ ಬತ್ತನು ನೇಮಕೋಲ ಜಾತ್ರೆಲ್ಲ ಅಂಚನೆ ಬತ್ತನು ಅಂಚ ಯಾನು ಎನ್ನ ಪಂಡೆಡ ಎನ್ನ ಸೊಲ್ಲುಡ ಅಂಚ ಪಾತೇದು ಒಂದೇ ತಮಿಳ್ ಬತ್ತನು ಅಂಚನೆ ಅಲ್ಪ ತಮಿಳ್ದ ಮೂವಿದ ಡೈರೆಕ್ಟರ್ ಕಮ್ ಹೀರೋನ ಗುತ್ತಲ್ಲ ಅದು ಅಡಿಗೆ ಮೂವಿ ಬತ್ತನು ನೈಸ್ ಆ ಮೂವಿ ಮಂತಿ ಬಕ್ಕಿತ್ತಂತೆ ಜಾಸ್ತಿ ತಮಿಳ್ ಪಾತೇರು ಅದೇ ಸೊ ದುಂಬುದ ಮದುನ್ ನಮ್ಮ ತೂಂಡುಂದಾಡೆ ಎಂಚೆತ್ತಾರೆ ದುಂಬ ಪಗೀರು ಎಂಪ ಕೆಜಿ ಇತ್ತಾರ ಅನ್ನದೆ ತೂಕ ಅಂಚ 50 ನಿಜ ಬಾಯಿರು ಜಾಸ್ತಿ ಇತ್ತೇನೆ ಒಂಜಿ ಐವ ಉಳ್ಳಾರಿ ಇತ್ತ ಐವ ಉಳ್ಳೆ ಜಾಸ್ತಿ ಪಂಡ ಎತ್ತಿ ನಾನು ಅಜ್ಬರ್ದು ಮಿತ್ ಪೋತಿದ್ವಿ ಪೊಕಡೆ 60 ಒಂಜಿ ಎಲ್ಪದ ಅಂದಾಜ್ ಇತ್ತಾರ ಬಟ್ ಅಂಚೆ ಎತ್ತಾರೆ ಇರು ಬಟ್ ಇರು ಅಂತ ಈ ಸೈಡ್ ಬೈಸೆಪ್ಸ್ ಹಿಂಗೆ ಕೊರ್ತೋಳು ಅವು ಮುಲ್ ತಿಕ್ಕೊಂಡವಳು ಬಾಡಿಗೆ ತಿಕ್ಕತ್ ವರ್ಪಿನ ಆತೆ ಅದು ಆ ಟೈಮ್ ಉಡುಪುನ ಈ ರೆಂಚ ಇತ್ತಾರೆ ಅಪಗಲ ಇರು ಒಂಚೂರು ಬೊರ್ಲೆ ಅವಾಗಲ ಪೊರ್ಲು ಅದು ಇತ್ತೆಲ್ಲ ಪೊರ್ಲೆ ಇತ್ತ ಒಂಜಿ ಇತ್ತ ದಾನ ಮಲ್ ಬರಲ್ಲ ಆಬುಜಿ ಪೊರ್ಲೆ ದಾಯಗ ಮನ ಈ ಸೆಲೆಬ್ರಿಟಿ ಯಾವ್ದು ಬೋತುಂಡು ಸೆಲೆಬ್ರಿಟಿ ಇಂಜಿ ಪೊಕ್ಕಡೆ ಪಂಪಿನ ಸೆಲೆಬ್ರಿಟಿ ಎಂಚ ನಮ್ಮ ಪೂರ ನಮ್ಮ ಊರ್ದಲ್ಲಿ ನಮ್ಮ ಸೆಲೆಬ್ರಿಟಿ ಆಯ್ರೆಂಚ್ ಶೇ ಯಾನು ನೀವೇ ಬಿಲ್ಡಪ್ ಗೊರ್ಕಾನ್ ಬೇರೊಂದು ಅಡಿಗೆ ಸೆಲೆಬ್ರಿಟಿ ಬುಲ್ದಿನಾರು ಮೂವಿಡ್ ಆಕ್ಟ್ ಮಾಡ್ದಿದೇರು ಹೀರೋ ಅದು ಆಕ್ಟ್ ಮಾಡ್ತಿನ ನೋ ಇಂಟರ್ವ್ಯೂ ಇರ್ನ ದಾಲ ಜಮನ್ ಹೋಸ್ಟ್ ಬೊಕ್ಕ ಕೋಲ ನೇಮ ಅವು ಪೂರ ಪತ್ತಿನ ಅವಳ ಹೋಸ್ಟ್ ಅಂಚ ಸೆಲೆಬ್ರಿಟಿ ಒಂದೇ ಲೆವೆಲ್ ಡು ಲೈಕ್ ಇಂದು ಪಾಡರೆಜ್ಜಿ ಇಂದು ಈತ್ನೇ ನಿಂಗೆ ಕಟ್ ಮಲ್ಪ ಓಕೆ ಪಾಡೋಡೆ ಓಕೆ ನೆಕ್ಸ್ಟ್ ಕ್ವಶನ್ ಸೊ ತಮಿಳ್ ಮತ್ತೆ ಆಕ್ಟಿಂಗ್ ಮಲ್ತಾರು ಓಕೆ ಸಂತೋಷ ಯಾನ್ ಒಂಜಿ ದಿನ ಈರು ಕುಡ್ಲಾಡೆ ಇತ್ತಾರೆ ಒಂತೆ ಸಮಯ ತೂನಾಗ ಮದು ಓಲ್ಲೇರಿನ ಪಂದಿಜ್ಜಾಂಡು ಓಲು ಪ್ರೋಗ್ರಾಮ್ ಪುರಲೆ ನೇಮ ಕೋಲ ಆಟ ಬಾಯ್ಕೆ ದಕ್ಕುಲೆ ಪುನಃ ಮದು ಇಜ್ಜಿ ಕುಡ್ಲಾಡೆ ಇಜ್ಜಿ ಓಡೆ ಪೋದು ಇಜ್ಜಿ ಮದು ಓಕೆ ಆತ ಬಿಡ್ತಾನಾಗ ಅವು ಹೆಂಗೆ ಗೊತ್ತು ಜೀರ್ನ ವಾ ಪಿರಿಯಡ್ ಬಂದು ಈರೆಗೆ ದಾಯಗೆ ಇರೋಂಜಿ ಮುಲ್ಪರ್ದು ಕುಡ್ಲ ಬುಡ್ದು ಇರು ಪೋಯರ್ ಅಂಚದಾದನ ಒಂಜಿ ಅವು ಆಕ್ಚುಲಿ ದಾದಾ ಅನ್ಪನ್ನಾಗ ಯಾನು ಕರ್ನಾಟಕ ಪ್ರೀಮಿಯರ್ ಲೀಗ್ ಪೂರ ಹೋಸ್ಟ್ ಮಾಡ್ತಾರೆ ಶುರು ಮಾಡುತ್ತೆ ಸೊ ಅವು ಪೂರ ಹುಬ್ಳಿ ಮೈಸೂರು ಬ್ಯಾಂಗ್ಳೂರ್ ಅಂಚೆ ಉಪ್ಪುನಾಗ ಯಾನು ಕುಡ್ಲಾಡ್ ಉಪ್ಪುನು ಅಂತ ಕಮ್ಮಿ ಆದ್ಕೊಂಡು ಬೊಕ್ಕ ನಮ್ಮ ಊರ್ಡ್ ಗೊತ್ತುನದೆ 4 ದಿನ ಇಜ್ಜಿನ ಬೊಕ್ಕ ಇಜ್ಜೆ ಒಂದು ಜನಕುಲೆ ಬಂದ ಆಪೋಣಿ ಈರೆಗೆ ಎಲ್ಲ ಕೇಳೋಡು ಬಂದಿಚ್ಚಿ ಸೊ ಯಾನ್ ಆಕ್ಚುಲಿ ಊಡೈತೆ ಬಟ್ ಹೆಂಗ್ ಯಾನ್ ಮಸ್ತ್ ಪ್ರೋಗ್ರಾಮ್ಸ್ ಬಿದೆ ಹೋಸ್ಟ್ ಮಾಡ್ತಾರೆ ಶುರು ಮಾಡುತ್ತೆ ಕಾರ್ಪೊರೇಟ್ ಇವೆಂಟ್ಸ್ ಪೂರ ಹೊಸಪೇಟ್ ಹುಬ್ಳಿ ಅವು ಪೂರ ಉಲಾಯ್ ಇಡೆ ಹೈದರಾಬಾದ್ ವಿದಾಯಡಿಂಗ್ಲೆ ಗೊತ್ತಾಯ್ತು ಸೊ ಅಂಚೆ ಪೂರಾಗ ಯಾನು ಊಡ್ಕೊಂಡಂತೆ ಕಮ್ಮಿ ಆದ್ಕೊಂಡು ಆತತ್ತಾನೆ ಯಾನು ಇತ್ತ ಮುಟ್ಟಲ್ಲ ಇತ್ತು ಸ್ಟಾರ್ ಸ್ಪೋರ್ಟ್ಸ್ ಇತ್ತನಲ್ಲ ಇತ್ತು ಸ್ಟಾರ್ ಸ್ಪೋರ್ಟ್ಸ್ ಬೇಲೆ ಮುಗಿದು ಪಿರ ಬರ್ಪಿನ ಹೆಡ್ ಕ್ವಾರ್ಟರ್ಸ್ ಕುಡ್ಲಾಗಿ ಅವರೇ ಓಕೆ ಸೊ ಮದು ನನ್ನ ಪಾತ್ರ ಉಂಟು ಡಿಸ್ಕಷನ್ ನಮ್ಮ ಒಂಚೂರು ಜಾಗ ಚೇಂಜ್ ಮಾಡ್ತಾನೆ ಎಂಚಪ್ಪು ಅವು ಇಟ್ಟೇ ಇರ್ಪಾನೆ ಸನ್ ಗ್ಲಾಸ್ ಉಂಡತ ಒಂದೇನೆ ಎಂಕಿತ್ತು ಇಜ್ಜಾಡಲ್ಲ ಯಾನಿತ ಪಾಡ್ದೋಡೆ ಎಲ್ಲ ಪೋಡೊಂದಿಲ್ಲ ಇತ್ತನೆ ಬಿತ್ತನೆ ಇರ್ ದಾಲ ಟೆನ್ಷನ್ ಅಲ್ಲಿ ಪೋಚಿ ನೆಕ್ಸ್ಟ್ ಇರಿಗೆ ಲೊಕೇಶನ್ ಶಿಫ್ಟ್ ಮಲ್ಪೆ ಅನ ಇರ್ ದುಂಬು ಟ್ಯಾಲೆಂಟ್ ದೊಟ್ಟಿಗೆ ನಮಕ್ ಎಂಚ ಬದುಕೊಡು ಬಂದು ಮದು ನಮಕೊಂಜಿ ಲೆಸನ್ ಮಲ್ಪುನೇಟುಲ್ಲೇರು ಅದೇ ಕರೆಕ್ಟ್ ಅದೇ ಟ್ಯಾಲೆಂಟ್ ದೊಟ್ಟಿಗೆ ಎಂಚ ಬದುಕೊಡು ಬಂದಾಗ ಓಕೆ ಅವು ಬರ ಮಲ್ದಾರ ಒಂದು ಮದು ಅಪಗದ ಮದು ಎಂಚತ್ತೇರು ಇತ್ತದ ಮದು ಎಂಚ ಒಳ್ಳೆರು ಐತ ಕ್ಲೀನ್ ಡಿಫರೆನ್ಸಸ್ ನಿಕ್ಲಾಗಿ ಏನು ಪಿಕ್ಚರ್ಸ್ ಮತ್ತು ಪಾರ್ಟ್ನರ್ ತೋಜಾವೆ ಓಕೆ 80 and 50 ಅಂಚ ಆಟ 70 and 50 ಅವು ಪೂರ ಬರ್ರೆ ಉಂಡು ನಾನು ಆ್ಯಂಡ್ ಐದು ಬಕ್ಕ ವೆರಿ ಇಂಪಾರ್ಟೆಂಟ್ ಮದುನ ಕೆಲವು ಮತ್ತು ಪೂರ ಕೇನರ್ ಉಂಟು ನಮಕ್ ಮತ್ತ ಇಂಚ ನಮ್ಮ ಒಟ್ಟಿಗೆ ಪುನಃ ಪೂರ ಕೇಂದ್ರ ಆಪ್ಸಿಲ್ಲ ಅವೇನು ನಮ್ಮ ಕ್ಯಾಮರಾ ಹಿಡಿದ್ರು ಕೇನೆ ಲೈಕೋಸ್ಕರ ಕರೆಕ್ಟ್ ಅದೇ ಸೊ ಇದು ಪೂರ ನೆಕ್ಸ್ಟ್ ನನ್ನ ಬರ್ಕೊಂಡು ಪೋಯ್ತೆ ಸನ್ ಗ್ಲಾಸ್ ಒಂಜಿ ಪಾಡೊಂದ್ಲಿ ಪಾಡೆ ಡನ್ ಓಕೆ ಇರೇಕ್ ಶೋಕ್ ತೋಜನ ಹೆಂಗ್ ಶೋಕ್ ತೋಜನ ಇರೇಕ್ ಶೋಕ್ ತೋಜನ ಅಂದ್ರೆ ಸುಳ್ಳು ಪನ್ಯದ ಅಡೆಗೆ ಗೊತ್ತಾ ನೋ ದಿಸ್ ಇಸ್ ಡೇಟ್ ವಿತ್ ಮಧು ಶೋಕ್ ತೋಜನ ಕಮ್ ಆನ್ ಲೆಟ್ಸ್ ಗೋ ಎಂಚಾನ್ ಬೋಟ್ ರೈಡ್ ಮಾತ್ರ ಹಿಂಗ್ ಬಾರಿ ಖುಷಿ ಒಂದು ಸನ್ ಗ್ಲಾಸ್ ಪಾಡ್ ದೊಂಬುಲ ಗೊತ್ತಾಯ್ತು ಇರೇನೆ ಆ ನಿರಾಳ್ಡೆ ಕುಲ್ಲದೆ ಅದು ಕುಲ್ಲ ರಾಂಡರ ದೊಂಬು ಇದು ರೆಡ್ ಎಪಿಸೋಡ್ ಅಲ್ಲಿ ಶೋ ಹೋಗ್ತದೆ ಜಾಸ್ತಿ ಇರದ್ದು ಪೊರ್ಲೆ ಅಂತ ಹೋಗಿ ಆಕ್ಚುಲಿ ಈರ್ ಶೋಕ್ ತೋಜನ ನಮಗೆ ವ್ಯೂವರ್ಸ್ ಬರ್ಬೇನು ಬಕ ಖಾಲಿ ಏನನೇ ತು ಏನನ್ ಬರ್ಬಂಜಿರಿ ಏನನ್ ಸಿಪಿಎಲ್ ತೂಪೇರು ನಮ್ಮ ರಷ್ಯಾ ಏತು ಅದೇ ನಾನು ತೂ ಅಲ್ಲಿ ಬಟ್ ಅದು ತೂಯರ್ ದಿಕ್ಕು ಜಲ್ಲದ ಇಜ್ಜಿ ಈನೆಲ್ಲ ಫ್ಯಾನ್ ಫಾಲೋಯಿಂಗ್ ಮಸ್ತ್ ಉಂಡೆ ಹೆಂಗಂದ್ರೆ ಯಾನು ಊರ್ಡ್ ಇಜ್ಜಿ ಇತ್ತೆ ನಮ್ಮ ದಾದ ಬಂದ್ಬಂದು ಬಂದಾಗ
ಇತ್ತ ತುಲೆ ಅಂದು ಒಂಜಿ ಎಲ್ಲೆ ಒಂಜಿ ದಾದ ಪನ್ಪುನ ಒಂಜಿ ಎಲ್ಲೆ ಗೇಮ್ ಎತ್ತಿಲಕ ಪಂಡ ಇರೆಗ್ ಗೇಮ್ ಒಂದೇ ಪನ್ಯಾರ ಆಪುಜಿ ಬಟ್ ಒಂಜಿ ಟ್ಯಾಲೆಂಟೆಡ್ ಗೇಮ್ ಒಂದು ಪನೊಲಿ ಇತ್ತ ತುಲೆ ಇತ್ತ ಈರು ಬೇತೆ ಬೇತೆ ಕಡೆಟ್ ಹೋಸ್ಟಿಂಗ್ ಮಲ್ಪರ ಅವು ಒಂಜಿ ಬೇತೆ ಪಾರ್ಟ್ ಇಂದಾಂಡ ಈರಿತ ಮೂವೀಸ್ ದಂಚಿಲ ಬರೋನುಲ್ಲಾರ ಸೊ ಇತ್ತ ತಮಿಳ್ದ ಮೂವೀಸ್ ಮತ್ತ ಈರ್ ಮಲ್ತಾರ ಸೊ ಯಾನೊಂಜಿ ಎಲ್ಲಿ ಡಿಫ್ರೆನ್ಸಸ್ ಒಂಜಿ ನಮ್ಮ ತೂಕ ಎಂಚ ಪನ್ನ ಇರೆಗಿತ ಕ್ಲೋಸ್ ಅಪ್ ಉಂಡು ಅವ್ರು ಸೊ ಈರು ಇತ್ತ ದಾದ ಮಲ್ದಾರ ಪನ್ನಾಗ ದುಂಬು ಮೈಕ್ ಬತ್ತೊಂದು ಇತ್ತ ಕಾರ್ಪೊರೇಟ್ ಶೋಸ್ ಉಡು ಇರ್ ಪಾತೆರ್ ಒಂಜಿ ಸ್ಟೈಲ್ ಬೇತೆ ಉಂಡು ಸ್ಟಾರ್ ಸ್ಪೋರ್ಟ್ಸ್ ಉಡುಕುಲ್ನಾಗ ಇರೊಂಜಿ ಪಾತೆರ್ನಾಗ ಒಂಜಿ ಬೇತೆ ಸ್ಟೈಲ್ ಉಂಡು ಆಯ್ದ ಮೂಲ ನೇಮಕೋಲ ಆಟ ಜಾತ್ರೆ ಪಾತೆರ್ನಾಗ ಇರ್ನ ಬೇತೆ ಸ್ಟೈಲ್ ಉಂಡು ಅಂಚೆ ಬೇತೆ ಸ್ಟೈಲ್ ಉಂಡು ಸೊ ಅಂಚ ಆಕ್ಟಿಂಗ್ ಬೇತೆ ಬೇತೆ ನಮ್ಮನೆದ ಲುಪ್ ಉಂಡು ದಾದನ್ ಬನ್ನ ಹಾವ ಬಾವ ಮಾತೊಪ್ಪು ಇರೇ ಗೊತ್ತುಂಡು ಏನು ಪನೋಡು ಒಂದಿಜ್ಜಿ ಸೊ ಅಂಚ ಅದು ಯಾನಿತ್ತೆ ಇರಗೆ ಏನು ಒಂಜಿ ಹಾವ ಪನ್ಪೆ ಪಂಡ ಒಂಜಿ ಇಮೋಷನ್ ಪನ್ಪೆ ಈರ ಏನು ಮೂನೆಂಡು ಮಲ್ತು ತೋಜ ಅವಡು ಕನ್ನಡಕ ದೆಬ್ಬೋಡು ಅವು ಇರೇ ಇವಾಗ ನೆಕ್ಸ್ಟ್ ಉಂಡು ನೆಕ್ಸ್ಟ್ ಐ ಕನ್ನಡಕ ದಿವೋಲಿ ಓಕೆ ನಮ್ಮ ರಜನಿಕಾಂತ್ ಅಕ್ಕ ಅಂದ್ ದುಪ್ಪಡ್ ಮೂಲೆ ಅಂಚ ಸೊ ಇತ್ತ ನಮ್ಮ ಝೂಮ್ ಅಲ್ದೊಂದುಲ್ಲ ಮಧು ನಮೋನೆಡು ಮಧು ಇತ್ತೆ ಖಾಲಿ ಸೆಲೆಬ್ರಿಟಿ ಹೋಸ್ಟ್ ಅತ್ತು ಶಿ ಈಸ್ ಆಲ್ಸೋ ಆಕ್ಟ್ರೆಸ್ ದಾದನ್ ಪನ್ನಾಗ ಲೇಡಿ ಸೂಪರ್ ಸ್ಟಾರ್ ಅಂತ ಬಂದ್ಬೇರು ನಯನ್ತಾರ ಸೊ ಅವ್ರನ್ನೊಟ್ಟಿಗೆ ಆ್ಯಕ್ಟ್ ಮಾಡಿದ್ರು ಸೊ ನಯನ್ತಾರಕ್ಕೆ ನಯನ್ತಾರ ಗೊತ್ತುಂಡಕ್ಕೆ ಯಾ ಶಿ ವಾಸ್ ಮೈ ಕೋ ಆಕ್ಟರ್ ಅಂತ ಬರಲಿ ಅಂಚ ತಮಿಳ್ ಅರ್ಥ ಇದೆ ಸೊ ಮುಂಕುತಿ ಅಮ್ಮ ಅಂತ ಬಂದು ಕರೆಕ್ಟ್ ಅದ ಮುಂಕುತಿ ಕರೆಕ್ಟಾ ಮೂಕುತಿ ಅಮ್ಮನ್ ಮೂಕುತಿ ಅಮ್ಮನ್ ನಮ್ಮ ಮೂಕುತಿ ಬಂದ ಇಡೇ ಹೋಪದೆ ಅಂದವೇ ಮೂಕುತಿ ತಿನ ದೇವೇರ್ನ ಪುದಾರ್ ಮೂಕುತಿ ಅಮ್ಮನ್ ಅಂತ ಮೆಳ್ಳಿತೆ ನಮ್ಮ ಪನ್ಪುನ ಮೂಕುತಿ ದೇವೇರ್ ಅಂತ ಪನೋಳಿ ಓಕೆ ಸೂಪರ್ ಸೊ ಇತ್ತೆ ಒಂದೊಂದು ಎಕ್ಸ್ಪ್ರೆಷನ್ ಬಂತ ಈ ರಂಚನೆ ಕ್ಯಾಮರಾ ಮಲ್ತು ನಾನು ಆಕ್ಟಿಂಗ್ ದ ಓಕೆ ಕಲ್ಪರ ಸೊ ಸ್ಮೈಲ್ ತೆಲಿಪುನ್ ಓಕೆ ಬಲಿಪುನ್ ಏನೇನ ತೂದಿರಿ ಕೊಂಚ ಲವ್ ಆಂಡ್ ಏನಂತ ಮೂರೆನ ಬರೋಂದೇ ಲವ್ ಇದು ಆಡಿಯನ್ಸ್ ಹೂವೊಂದುಲ್ಲೇರಿ ಐಕೋಸ್ಕರ ಅವ್ರು ಮಸ್ತ್ ಜನ ಒಪ್ಪೇರು ಪಂಡ್ರಾಪ್ ಜಂಚ ಲವ್ ಆಂಡ್ ಲವ್ ತ ಒಂಜಿ ಎಕ್ಸ್ಪ್ರೆಷನ್ ಫಸ್ಟ್ ಕೊರೆ 2 ಇಯರ್ ಫಸ್ಟ್ ಕ್ರಶ್ ಆಂಡ್ ಮೂನೆಡು ಒಂಜಿ ಭಾವನೆ ಬತ್ತನೇರ್ನ ಆಯ್ ಸವಾಸ್ ಸವಾಸ್ ಬಾರಿ ಶಾಕಿತ್ತು ಕರೆಕ್ಟ್ ಇತ್ತೆ ಇರ್ದಾನ ಮಲ್ಲರ್ವನ ಇರ್ದಾನಕ್ಕೆ ಏನ್ಗ ಇತ್ತೆ ದೇವೇರೆಂತು ಯಾರು ಓಕೆ ದೇವೇರ್ ಬತ್ತೇರು ಒಂದು ಮನುಷ್ಯ ಎತ್ತಿನಾರು ಚೇಂಜ್ ಆಯರ್ ಫುಲ್ ದೇವೇರ್ ಆಯರ್ ಅಪ್ಪ ಇರ್ನ ಎಕ್ಸ್ಪ್ರೆಷನ್ ಏನ್ ಚಪ್ಪುಂಡು ನೆಕ್ಕೊಂಜಿ ಬೇತೇನದಲ್ಲ ಎಡಿಟ್ ಮಲ್ತು ಪಾಡ್ಲಿ ಅವ ಇಜ್ಜಿ ಆನ್ ಶಾಕ್ ದೇವೇರ್ ಮನುಷ್ಯ ದೇವೇರಾಣ ಶಾಕ್ ಅಂದೆ ಕುಲ್ಲುಂಡ ಬೊಕ ಹಾ ಅಂತ ಮೀನಿದಲ್ಲ ಪನೋಡತ್ತೆ ಓಕೆ ಮಧುನ ತೆಲಿಕೆದ ಎಕ್ಸ್ಟ್ರೀಮ್ ಓಡೆ ಉಂಟು ಇತ್ತೆ ಸ್ಮಾಲ್ ಸ್ಮೈಲ್ ಇರ್ನ ಓಡೆ ಉಂಟು ಸ್ಮಾಲ್ ಈತೆ ಈತೆ ಇತ್ತ ನಾರ್ಮಲ್ ಏರಲ್ಲ ತಿಕ್ಕನಾಗಿರಿ ಇಂಟ್ರೆಸ್ಟ್ ಬಿಜಿ ತೆಲಿಪಾರ ಅಪ್ಪ ಗಿರಂಚ ತೆಲಿಪೋರ ಇದು ಫೇಕಾ ಫೇಕ್ ಓಕೆ ಇತ್ತೆ ನಿಜ ನೀರು ತಿಕ್ಕನಾಗ ಅವೇ ಗೊರ್ಪೇರಿ ಹಿಂಗೆ ದೋಸೆನಾ ಅದೇ ಇದು ಅವು ಓಕೆ ಇರಗೆ ಏರೆಲ್ಲ ಇಂಟ್ರೆಸ್ಟ್ ಇಜ್ಜೆ ಹಾ ಒಂಜಿ ತೆಲ್ತಾರ ಫಾಯರ್ ಇತ್ತಿರಿಗೆ ಇಂಟ್ರೆಸ್ಟ್ ಉಂಡು ತೆಲಿಪೋಡು ಉಂದಾಣ ಅಪ್ಪ ಗೆಂಚ ತೆಲಿಪೋರ ಎಂದೇರಿದ ಪೂರ್ತು ನೂಕೆರೆ ಎಂದು ಸುಳ್ಳು ಈರೆ ತೂನಾಗ ಒಂದೇ ಈರೇನೆ ಕಡ್ ತೂನಾಗ ಒಂದೇ ಸ್ಮೈಲ್ ಕೊಡ್ಜ ಅವಾರ್ ಪಂಡೇರು ಅಂಚ ಡೈರೆಕ್ಟರ್ ಅಂಚನೆ ಮಲ್ತಾರೆ ಹಾಯ್ ಅಂಚೆ ಮಲ್ಪು ಓಕೆ ಸೊ ದ್ಯಾಟ್ ವಾಸ್ ಆಲ್ ಅಬೌಟ್ ಆಕ್ಟಿಂಗ್ ಸೊ ಒಂದು ನಮ್ಮ ಪೊಕ್ಕಡೆ ಗಮ್ಮತ್ತಗೋಸ್ಕರ ತಾಗಿನ ಮನ್ನಾಗ ಇಜಿನ ಇರೇಗ್ಲ ಅಂಚನೆ ಬೋರ್ ಆಮ್ನತೆ ಏತು ನಮ್ಮ ಪಾತೆರ್ನೇನೆ ಪಾತೆ ಅಂಚ ಸೊ ಇತ್ತ ನಮ್ಮ ರಿಯಲ್ ನೆಕ್ ಬರೋದಿಲ್ಲ ದಾದನ್ ಬನ್ನಾಗ ದುವರ್ನ ಕಂಫರ್ಟೇಬಲ್ ಝೋನ್ ಆರ್ ಪುಟ್ಟುದು ಬೆಳೆತಿನ ಝೋನ್ ಬಕಾರ್ನ ನೆತ್ತೆರಡೆ ಉಂಡವು ಬ್ಲಡ್ ಮಾತ ಸೊ ಇತ್ತೆ ಓಕೆ ತೊಂದರೆ ಜಾರ್ ಹಂಗೆ ಮತ್ತೆ ಶೋಕ್ದ ಪಾಡ್ದು ಬೈದರು ಸ್ಟಾರ್ ಸ್ಪೋರ್ಟ್ಸ್ ಡಾರೇನ್ ತೂಂಡು ನಾಡ ಭಯಂಕರ ಒಂಜಿ ದಿವಾಲಕ ತೋಜರ ಫುಲ್ ಒಂಜಿ ಭಯಂಕರ ಅವು ಟ್ರಾನ್ಸ್ಫಾರ್ಮೇಷನ್ ಮೋಡ್ ಅವು ರೀಲ್ ಮೋಡ್ ಅವು ಎಂಗಲ್ ಮೇಲೆ ತುಡು ತಕ್ಲ ಮೇಲೆ ತುದು ಏನ ಮೇಕಪ್ ಏನ ಸ್ಟೈಲ್ ತುಗ್ಲೆ ಬಾರಿ ಶೋಕ್ ತೋಜ ಮುಲಂಜೆಲ್ಲ ಗೆಡ್ಡೆ ಡ್ರೆಸ್ಸೇ ಮಾಡ್ರ ಆದಿಜಿ ಅವ್ಲು ಬರ್ತನಾಗೆ ಅಂಚ ಅವು ಪನ್ನಡ ಬಚ್ಚ ಓಕೆ ಸೊ ಇತ್ತ ಒಂಜಿ ಸ್ಟಾರ್ ಸ್ಪೋರ್ಟ್ಸ್ ಈರ ಒಂಜಿ ಆಂಕರಿಂಗ್ ಮಲ್ತೊಂದು ಉಲ್ಲಾರು ಎನ್ನಲೆ ಒಂಜಿ ಎಡ್ಡೆ ಮ್ಯಾಚ್ ಆವೊಂದುಂಡು ಎನ್ನಲೆ ಈರ ಒಂಜಿ ಎಂಕ್ಲಿಗೋಸ್ಕರ ಒಂಜಿ ಎಂಚ ಬುಡ್ಲೆ ಕಾಮೆಂಟ್ ಬಚ್ಚಿ ಇಂಚ ಇಂಟರ್ವ್ಯೂ ಮಲ್ಪನಾಗ ಈರ ಒಂಜಿ ಪಾತೆರ್ ಅತ್ತೆ ಒಂಜತೆ ಬಗ್ಗೆ ಒಂಜಿ ಮ್ಯಾಚ್ ಆಂಡ್ ಆಯ್ತು ಒಂಜಿ ಹೈಲೈಟ್ಸ್ ಪಾತೆರ್ ಬರ ಇರ ಸೊ ಅವೇನೋ ಎಂಚ ಪಾತೆರ್ ಬರ ಇರ್ನ ಸ್ಟೈಲ್ ಒಂಜಿ ದಿಸ್ ಇಸ್ ಒಂದು ನಮ್ಮ ಬ್ರೆಡ್ ಅಂಡ್ ಬಟರ್ ಇಂಚ ಅಂಚ ಪನ್ಯ ಪ್ರಿಪೇರ್ ಆವೊಂದು ಇಂಚಿ ಪನ್ಯ ಆಕ್ಟಿಂಗ್ ದಲೆ ಕದ ಪಂಡ ಆಕ್ಟಿಂಗ್ ಇರಿತೆ ಆಕ್ಟಿಂಗ್ ಎಕ್ಸ್ಪ್ರೆಷನ್ ಕೋರೆ ಪಂಡ ಗಾಂಡ ಇಂಕೊಂಜಿ ಪ್ರಿಪೇರ್ ಆವೊಂದು ಆಕ್ಟ್
ಇಂಟ್ರೆಸ್ಟ್ ಮೋಡ್ಗೆ ಹೆಂಗೆ ಪೋಯರ ಬಂಗೊಂಡು ಬಿಕಾಸ್ ನಾನು ಒಂಜೇ ಮೂವಿ ಮಲ್ತೀನಿ ಆ್ಯಂಡ್ ಇತ್ತೊಂದು ಕನ್ನಡ ಆಲ್ಬಮ್ ಮಲ್ತೆ ಸೊ ಗುಂಡ್ ಹೆಂಗೆ ಆ್ಯಕ್ಟಿಂಗ್ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಇರ್ಲೆಕ್ಕ ಬಟ್ ಆರ್ ರಿಯಲ್ ಲೈಫ್ಲ ಫುಲ್ ಆ್ಯಕ್ಟಿಂಗ್ ಹುಷಾರತ್ ಅಂಚ ನಮ್ಮ ಅಂಚತ್ ಅಂಚ ವೆಲ್ ಒಂಜಿ ಮ್ಯಾಚ್ದ ಬಗ್ಗೆ ಪಾತೇನ ಇತ್ತೆ ಒಂಜಿ ನಮ್ಮ ಒಂಜಿ ಇಂಡಿಯಾ ವರ್ಸಸ್ ಪಾಕಿಸ್ತಾನ ಪತ್ತಗ ಸಾಹಿತ್ಯ ಪಾಡು ಸಾಹಿತ್ಯ ಪಾಡ ನಮ್ಮ ವಿನ್ನಾಯ ಮ್ಯಾಚ್ ಜಿಂಗಾಲ ಸೂಪರ್ ಓವರ್ ಬೋದು ವಿನ್ನ ಸೊ ಅಪಗ ಮ್ಯಾಚ್ ಆಯ್ಬೇಕು ಒಂಜಿ ಮ್ಯಾಚ್ ಬಗ್ಗೆ ನಮ್ಮ ಪಾತೆ ರೂಪುಂಡು ಕೋಟ್ಯಾಂತರ ಭಾರತೀಯ ಅಭಿಮಾನಿಗಳು ಕಾಯ್ತಾ ಇದ್ದ ಕ್ಷಣ ಇದೀಗ ನನಸಾಗಿದೆ. ಬದ್ಧ ವೈರಿಯಾದ ಪಾಕಿಸ್ತಾನವನ್ನ ಸೂಪರ್ ಓವರ್ ನಲ್ಲಿ ಪರಾಜಯಿಸುವ ಇವತ್ತಿನ ನಮ್ಮ ಮಿಂಚಿನ ತಾರೆ ಆಗಿದೆ ಟೀಮ್ ಇಂಡಿಯಾ. ಪ್ರತಿಯೊಬ್ಬರು ಭಾರತೀಯರು ಕೂಡ ಖಂಡಿತವಾಗ್ಲೂ ಸಂತೋಷದಿಂದ ಸಂಭ್ರಮಿಸ್ತಾ ಇರುವ ಈ ಕ್ಷಣ ನಿಮ್ಗೋಸ್ಕರ ಬರ್ತಾ ಇದೆ ಸ್ಟಾರ್ ಸ್ಪೋರ್ಟ್ಸ್ 1 ಕನ್ನಡದಲ್ಲಿ. ನಾನು ಮಧು ಮಾಯಲಕೋಡಿ, ನನ್ ಜೊತೆ ಇದ್ದಾರೆ ವೆಂಕಟೇಶ್ ಪ್ರಸಾದ್ ಹಾಗೂ ವಿಜಯ್ ಭಾರದ್ವಾಜ್. ನಮ್ಗೆಲ್ಲ ಈ ಆಮಂತ್ರಣ ಸಿಕ್ಕಿದೆ ಅಂತ ಹೇಳ್ತೀನಿ. ನಮ್ಗೆಲ್ಲ ಅಂತ ಹೇಳಿದ್ರೆ ನನಗೆ, ವೆಂಕಟೇಶ್ ಪ್ರಸಾದ್ ಅವ್ರಿಗೆ, ಶ್ರೀನಿವಾಸ್ ಮೂರ್ತಿಗೆ. ನೈಸ್ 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 ಭಾರಿ ಶೋಕ್. ನೀವು ಒಲ್ತಿಯ ವರ್ಡ್ಸ್ ಮತ್ತೆ ಒಲ್ತಿರಿ ತಿಕ್ಕು ನಂಚಾರ ಪರ ಪಟ ಪಟ ಪಂಡ್ರೆ ಪಾತೆರ ಬತ್ತನು ದುಂಬು ಇರೆಗ್ ಎಲ್ಲಿಯಪ್ಪನಾಗ ಅಮ್ಮ ದಾದಾಂಡ್ ಒಂಜಿ ಸ್ಪೆಷಲ್ ಒಂಜಿ ತಪ್ಪುದ ಕಜಿಪ್ ಮಲ್ತು ಕೊಡ್ತೇರ ತಪ್ಪು ಪಂಡಲ್ಲಿ ಯೂಸ್ ಮಾತ ಇಜ್ಜಿ ಯಾನ್ ಖಾಲಿ ಕಾಂಡೆಲ್ಲ ನುಪ್ಪು ಟೊಮೆಟೊ ಸಾರು ಉಪ್ಪಾಡು ಮಧ್ಯಾಹ್ನ ನುಪ್ಪು ಟೊಮೆಟೊ ಸಾರು ತಿಕ್ಕಣ ನಮಕ್ ಸೊ ಏಪಲ ಟೊಮೆಟೊ ಸಾರಡೆ ಉನ್ಲೆ ಯಾವಾತೆ ಬೇ ದಾರ ಬೋರ್ಡ್ ಒಂದಿಜ್ಜಿ ದಾಟ್ ವಾಸ್ ಫೆಂಟಾಸ್ಟಿಕ್ ಮಧು. ಪಾತೆರ್ನಂಗನೆ ಬಾರಿ ಫಿದಾ ಆದ್ ಬೋಪುಂಡು. ಥ್ಯಾಂಕ್ ಯು. ಒಂಜಿ ದಾಲ ವಾಯಿಲ್ ಇರ್ತದ ಒಂಜಿ ಒಂಜಿ ಪೂವಣ್ಣಲ ಪತ ಬೈದವರ ಅವನ್ನೆಲ್ಲ ಕಂದಲ್ಲಿ ಅವು ಮಲ್ಲಜ್ಜಿ ಬೋಟುಲ್ಲ ದಾಲ ತಿಕ್ಕುಜಿ ಲಾಕ್ಡೌನ್ ಅದೇ ಪೂತ ಅಂಗಡಿ ಪೂರ ಬಂದ್ ನೋ ಅಂಗಡಿ ಪೊಲೀಸ್ ತಕ್ಕಲರೆ ನಮ್ಮ ಬಂದು ಬರ್ಬೇನಿ ಇಂಟರ್ವ್ಯೂ ಒಂಜಿ ಬಿಡ್ಲ ನಾನು ಇಲ್ಲದ ಕಾಂಪೌಂಡ್ ದಾಸವಾಳ ಪೂವಣ್ಣಲ ಇಜ್ಜೆ ಓಕೆ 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 ಸೊ ಸ್ಟಾರ್ ಸ್ಪೋರ್ಟ್ಸ್ ದಂದು ಭಾರಿ ಶೋಕ್ ಆತನ ಇತ್ತೆ ದಾದ ಮೇಡ ಒಂಜಿ ಕಾರ್ಪೊರೇಟ್ ಶೋ ಉಡುಲ್ಲರ್ ಕಾರ್ಪೊರೇಟ್ ಪಂಡ ಗೊತ್ತುಂಡೆ ಪಂಡ ಜನಕ್ಲಿ ಬಂದು ಕಾರ್ಪೊರೇಟ್ ಪಂಡ ಮತ್ತ ಈ ಮಲ ಕಂಪನೀಸ್ ಮತ್ತ ಹೋಸ್ಟ್ ಉಪ್ಪುರ್ ಅಂಚ ಇತ್ತ ರಪಕ್ ಒಂಜಿ ಸ್ವಿಚ್ ಆವಡು ನಾನು ಕಾರ್ಪೊರೇಟ್ ಅಂದಾಂಡ ಮದು ಎಂಚ ವಾ ಸ್ಟೈಲ್ ಮಲ್ಪುರ್. To an evening that will mark great significance to each one of us present here, ladies and gentlemen. This is the evening that each one of us have been waiting for. A night that brings all of us together to celebrate the essence of what we believe in this corporate, the essence of being one family. A very good evening. Welcome to the grand get-together of XYZ that is being hosted by your host for this evening, who is me, Madhu Mailakuri. Let's get started with this evening. And all I want to do is put your hands together, applaud and clap for yourself, clap for ourselves, clap for this wonderful evening. Yay, yo man, bari shok aatan dada patir ira ana bari shok aatan patir dina nu pokkade pugarna tu nu satya pugarnu anchadav vinit satya pugari nada kushan. Okay, that was really wonderful. Tule switch over to lencha itte namaku incha ite onji star night ike nekku pura battare nende apagencha madu ndu apere ite red version tu dan maduna so ite third version. This is very important onji MC bodithu nanja quality dada one pair avirada undu ಇತ್ತೆ ನಮ್ಮ ಒಂಜಿ ನಮ್ಮ ದಸರಾ ಪಿಲಿ ಪಿಲಿ ಪಾಡ್ಲೆ ದಸರಾದ ಎನ್ವೈರನ್ಮೆಂಟ್ ದೊಂಬು ಉಪ್ಪಾಡು ಬರ್ಸ ಉಪ್ಪಾಡು ಓಲ ಉಪ್ಪಾಡು ಇಡೀ ವರ್ಷಡು ಒಂಜಿ ಪರ್ಬ ನಮ್ಮ ಪೂರ ತುಳುವೆರ್ ನಾಕ್ಲು ಗಮ್ಮತ್ ಮಲ್ಪುನಿ ಪಂಡ ಅವು ದಸರದ ಪರ್ಬ ಪಿಲಿ ತೊಟ್ಟು ಪಿಲಿ ನಲಿಕೆ ನಮ್ಮ ನಿಮ್ಮ ಪೂರ ಸೇರ್ದು ಒಂಜಿ ಡಾನ್ಸ್ ಮಲ್ತದ ಎಂಜಾಯ್ ಮಲ್ತನೇ ಆಪಿನಿ ಅಂಡ್ ಆ ಪಿಲಿ ನಲಿಕೆ ಪೂರ ಐತೆ ಮಸ್ತ್ ನಮ್ಮ ತೂಯ ಈತ ಮಲ್ಲ ಸ್ಟೇಜ್ ಪಿಲಿ ನಲಿಕೆ ಮಾತ್ರ ಐತೆ ಫುಲ್ ಧಮಾಕ ಆಯರುಂಡು ದಾಯಪಣ ಇನಿತ ಸ್ಟಾರ್ ನೈಟ್ ನಿಕ್ಲೆಗೋಸ್ಕರ ನಮ್ಮ ಕುಡ್ಲಾಡು ಮಲ್ಲ ಆರ್ಟಿಸ್ಟ್ ನಾಕ್ಲು ಪೂರ ಬತ್ತು ಸೇದ್ ನಮ್ಮ ಇನಿ ಸ್ಟೇಜ್ ಪೋಡಿ ಮನ್ಪುನಂಚಿನ ಸ್ಟಾರ್ ನೈಟ್ ಅಂಡ್ ನಿಕ್ಲೆ ಪೂರ ಸೋಲ್ ಮೇಲೂ ಪನೊಂದು ಇನಿತ ಈ ಒಂಜಿ ಸ್ಟಾರ್ ನೈಟ್ ದ ಸ್ಟಾರ್ಟಿಂಗ್ ನಿಕ್ಲೆಗೋಸ್ಕರ ಒಂಜಿ ಡ್ಯಾಶಿಂಗ್ ಡಾನ್ಸ್ ಪರ್ಫಾರ್ಮೆನ್ಸ್ ಬರೊಂದುಂಡು ಅಂಡ್ ಆ ಡಾನ್ಸ್ ಗೆ ಮಾನುಲು ಪೊನ್ನುಲು ಪೂರ ರೆಡಿ ಆತೇರು ಮೇಕಪ್ ಅಂಡ್ ಮ್ಯೂಸಿಕ್ ಆಯ್ತೊಟ್ಟಿಗೆ ಕಾಸ್ಟ್ಯೂಮ್ಸ್ ಪೂರ ರೆಡಿ ನಿಕುಲ್ಲ ರೆಡಿ ಅಂದ ಸೈಪಲ್ಲೇ ಸ್ಟಾರ್ಟ್ ಮಲ್ಪುಗ ಮಾದು once more ಡಾನ್ಸ್ ಗಂಡಲ ಪನ್ವೇರ್ absolutely ita mooji versions nama tudan maduna so nikul tudu par beta sector but maduna talent kaali ite nalla bhayankara nalla mast undu so yana pan peda da enchina anta nama boat udu beta kade poya ha avani ane kade molu kullu anta bacchi du ir marat bond denir paadu dommundu paadudu anda dommi jindala paadada paade poi nama next location boy vinith bejar apina bacchi yes and nanath paatarandu maduda
ಆ್ಯಂಡ್ ಒಂಜಾತಿ ಆನೆ ಕಡೆ ಪಂತೆ ಒಂಚೂರು ಮಾತಾಡ ಬೇತೇನೆ ಮತ್ತೆ ಕೇಂದ್ರ ಉಂಡು ಬಂದ ನೆಕ್ಸ್ಟ್ ನಮಗೆ ಕೇನ್ವಾ ಇಂಚಿನ ದಾದ ಅಂದ ಇಡೇ ಮುಟ್ಟ ಇಂಗ್ಲೋಟಿಗೆ ಇರ್ತಾರೆ ನನ್ನಲ್ಲಿ ಇಂಗ್ಲೋಟಿಗೆ ಹೋಗ್ಲೆ ಅದು ರೆಡಿ ಲೆಟ್ಸ್ ಗೋ ಓಕೆ ಸೊ ಬಾರಿ ಒಂಜಿ ಶೋಕದ ಪ್ಲೇಸ್ ಆ್ಯಕ್ಚುಲಿ ಒನ್ಸ್ ಅಪಾನ್ ಅ ಟೈಮ್ ದಿಸ್ ಪ್ಲೇಸ್ ವಾಸ್ ಕಾಲ್ಡ್ ಆಸ್ ಅವನ ಹೈಲ್ಯಾಂಡ್ ಎಸ್ ನಮ್ಮ ಪೂರ ಊರ್ದಾಗ್ಲು ಕುಡ್ಲ ಕುದುರು ದಾದಗೇಡಲ ಇವೆಂಟ್ ಕುಡ್ಲ ಕುದುರು ಆಯ್ತು ದುಮ್ಮದ ಸೊ ಇತ್ತ ರಿನೋವೇಟ್ ಆವೊಂದುಂಡು ಆ್ಯಂಡ್ ನನೊಂಜಿ ಹೊಸ ಪುದರ್ ಬರೋಂದುಂಡು ಐಕ್ but one of my favorite spots letto batane on a date thank you okay so Madhu coming back to your lifestyle ಅಪ್ಪಗೆ ಯಾನ ಕಡೆ ಪಂಡೆ ಅಪ್ಪಗೀರು ಅಂತ ಸಪುರ ತೋರ ಇರ್ತಾರೆ ಸಪುರ ಆಯರಂದು ಅವು ದಾದೆ ಡಯಟಿಂಗ್ ಮಲ್ತಿನಿ ಅಂತ ಬೋರ್ಡ್ ಒಂದೇ ಸಪುರ ಆಯನೆ ಅಂತ ದಾದೆಕು ಇಜಿ ಬೋರ್ಡ್ ಒಂದೇ ಸಪುರ ಆಯನೆ ಆಕ್ಚುಲಿ ಯಾನ್ ಪಂಡೆ ತೇರಿ ಯಾನ್ ಪನ ಹುಬ್ಳಿ ಅಂಚಿಪುರ ಮಸ್ತ್ ಇವೆಂಟ್ಸ್ ಮನ್ಪರ ಟ್ರಾವೆಲ್ ಮಂತೋಯ್ತೆ ಸೊ ಇಂಕಲ್ಪ ಪೋಯಿನಲ್ಪ ವಾಟರ್ ಇನ್ಫೆಕ್ಷನ್ ಸಿವಿಯರ್ ಆದ ಇಂಕ ಅಮಿಬಾಸಿಸ್ ಅಂದೆ ಸೊ ಐದ್ ಇಂಕ ಕಂಟಿನ್ಯೂಸ್ ಒಂಜಿ ಆಜು ತಿಂಗಳು ದಾದ ತಿಂಡಲ ಬಂಜಿಡು ಉಂತೊಂದಿಜ್ಜಂಡು ಅವು ಇಂಟೆಸ್ಟೈನ್ಸ್ಡ್ ವರ್ಮ್ಸ್ ಒಂದು ಎಂಟ್ಯಾಂಗಲ್ ಆದ ಪುರ ಅಂಡೆ ಅಂಚ ಒಂತೆ ಬೊಕ್ಕ ಟ್ರೀಟ್ಮೆಂಟ್ ಪೂರ ಗೆತ್ತೊಂದು ಒಂತೆ ಇತ್ತೆ ಒಂತೆ ಬೆಟರ್ ಆತನೆ ಬೊಕ್ಕ ಆತನಗ ಸ್ಟಾರ್ ಸ್ಪೋರ್ಟ್ಸ್ ಲ ಬರ್ತನೆ ಬೊಕ್ಕ ಲೈಫ್ ಸ್ಟೈಲ್ ಚೇಂಜ್ ಅಂದಲ್ಲ ತಾಕುಲ್ದಾಲ ಪಂಡಿಜೇರು ತೋರ ಔಟ್ ಸಪುರ ಔಟ್ ಪಂದೆ ಸಿ ಲೈಫ್ ಹ್ಯಾಸ್ ಆಲ್ವೇಸ್ ರೀಸನ್ಸ್ ನ್ಯಾಚುರಲ್ ರೀಸನ್ಸ್ ಒಂತೆ ಸಪುರ ಬಟ್ ಯಾನ್ ದಾಲ ಡಯಟಿಂಗ್ ಪೂರ ಮಂತದ ಆತಿನತ್ತೆ ಇತ್ತ ಆಫ್ ಕೋರ್ಸ್ ಯಾನ್ ಒಂತೆ ಯೋಗ ವಾಟ್ ಎವರ್ ಒಂತೆ ಪೀಸ್ ಆಫ್ ಮೈಂಡ್ ಪೂರ ಮಂತ್ರೆ ಬಟ್ ಡಯಟಿಂಗ್ ಇಜ್ಜಿ ಆಕ್ಚುಲಿ ಉಪ್ಪುನ್ ಪುನ್ ಅವಂದು ದುಂಬುರು ದಿಂಜಲ್ಲ ಮುಖ್ಯ ಒಂದು ಬ್ಯಾಟಿಂಗ್ ಕಾಂಪ್ರಮೈಸ್ ಮಾಡ್ಬುಜಿ ಏಪಲ ಓಕೆ ಸೊ ಹಿಡಿದು ಒಕ್ಕ ಹೆಂಕ್ಲೆಗ್ ದಾದ ಅನ್ಫನಾಗ ಹೆಂಕುಲಿತೆ ಮದುನ್ ತೂತಿನ ಒಂಜಿ ಎಂಡು ಬೇತೆ ಲುಕ್ ಬೇತೆ ಆಯ್ತು ಹೆಂಗ್ ಫೋಟೋ ಶೂಟ್ ಪೂರ ತೂನಾಗ ಹೆಂಕ್ಲೆಗ್ ವಾವ್ ದಾದ ಮಾರ್ರೆ ಮದುನ್ ಒಂಜಿ ಫೋಟೋ ಮಾತಾಡ್ತಾಳೆ ಆ ಟೈಮ್ ಬಿಡು ಮದು ಒಂಜಿ ದಾಲೆ ಒಂಜಿ ಬೀಡಿ ಕೊನೆಯರ ಬರ್ಬೇಕು ಲಂಚ ಬರ್ತಪ್ಪ ಒಂದಿರ್ತೀರಿ ಸ್ಟುಡಿಯೋ ಬರ್ತಾಳೆ ಸ್ಟುಡಿಯೋ ಬಂದಾಗ ಒಂಜಿ ದಾದ ಐಕೆ ಎತ್ತು ಬೋರ್ಡ್ ಆತ ಪೂರ ಮಲ್ತದ್ದು ಪೂರ ಮಲ್ತದೆ ಆಯ್ತಾ ವಿದಾಯ ಬಂದಾಗ ಮದು ಒಂಜಿ ಬೇತೇನೆ ಇರ್ತಾರೆ ಐದು ಪಕ್ಕ ತೂನಾಗ ಮೇರೆ ಏರು ತಿಕ್ಕಿದ್ರು ಮಾರೆ ಈ ನಮ್ನೆ ಫೋಟೋ ಶೂಟ್ ಮಾತ್ರ ಇರ್ತಾರೆ ಬೇತೆ ಬೇತೆ ನಮ್ಮದು ಫೋಟೋಸ್ ಇರ್ತಾರೆ ಇಲ್ಲಿ ಫೇಸ್ಬುಕ್ ಬಂದು ಮದು ಈ ಸಪ್ರ ಎಂಚು ಅಂಚುನಿ ದಟ್ ವಾಸ್ ಅಮೇಜಿಂಗ್ ಟ್ರಾನ್ಸ್ಫಾರ್ಮೇಶನ್ ಸೊ ಇರೇಗೆ ದುಮ್ಮುದೆಲ್ಲ ಬಕ ಅವೆಲ್ಲ ಕಂಪೇರ್ ಬಂದಾಗ ಇರೇ ಖುಷಿ ಕೊರೊಂದು ಬತ್ತು ನಾವು ದ ವಾಟ್ ಯು ಆರ್ ಡೂಯಿಂಗ್ ಸ್ವಲ್ಪ ಇರ್ ದುಮ್ಮು ಲೈಫ್ ಸ್ಟೈಲ್ ಎಂಚ ಇರ್ತಾರೆ ಅವ್ರು ಬೊರ್ಚಿನ್ ಬಂದಿರ್ತಾರೆ ಇವ್ರು ಮೇಕಪ್ ಲಾತದಲ್ಲ ಓಕೆ ಖಾಲಿ ನಾಲಾಯಿ ಮಾತ್ರ ಒಂಜಿ ಪಾತೆರ್ನ ಒಂಜಿ ಪೆಟ್ರ ಅಡ್ಡು ತುಂಡು ಮುಗಿಂಡು ಕಾರ್ ದಿಯರ್ಡ ಬಾಕಿ ದಾಖಲು ಏರ್ಲೆಜ್ಜಾಳು ಬಕ ಆರೆ ಅಂಚ ಇತ್ತಿನಾರು ಇಜಿ ಆಕ್ಚುಲಿ ಎಂಕ ಇತ್ತೆಲ್ಲ ಎಂಕ ಮೇಕಪ್ ಇಂಟ್ರೆಸ್ಟ್ ಇಜ್ಜ ಸತ್ಯ ಪನೋಡಂಡ ಬಟ್ ಎಂಕ ಆಫ್ ಕೋರ್ಸ್ ಇತ್ತೆ ಅನ್ನ ಉಪ್ಪುನ ಪ್ಲಾಟ್ಫಾರ್ಮ್ ಅಂಚಂಡು ಸ್ಟಾರ್ ಸ್ಪೋರ್ಟ್ಸ್ ಎಂಕ್ಲು ಇತ್ತೆ ಎಂಕ್ಲು ದಾಲ ಮಲ್ಪೋಡು ಬಂದಿಜ್ಜಿ ಎಂಕ್ಲು ಅಲ್ಪ ಪೋದು ಕುಲ್ಲು ನಾಡ ಅಕುಲೆ ಮೇಕಪ್ ಮಲ್ಪೇರು ಅಂಚಿತ್ತಿನೇಟ್ ಎಂಕ್ ಸತ್ಯ ಪನ್ ಪೆಂಕ್ ದಾಲ ಮಂಡೆ ಬೆಚ್ಚೆಜಿ ಇದೆ ಎಂಕೆ ಕುಲ್ಲು ಅಂಚ ಮನ್ಪೇರು ಎತ್ತನ ಸತ್ಯವಾದ ಸಾಧ್ಯ ಸಿ ಯೋರ್ ಸೆಲ್ಫ್ ಇನ್ ದಟ್ ಪಂಡ ಆ ಫೋಟೋ ಶೂಟ್ ಆನಾಗ ಇತ್ತಲೆ ನಮ್ಮ ಕನ್ನಡಿ ತೂಪುನ ಒಂಜಿ ಅಭ್ಯಾಸ ಇಜ್ಜಿಂದಿ ಅಂದಲೆ ಹೊರ ನಮ್ಮ ಏಪನ ಪೋದು ಕನ್ನಡಿ ತೂಯಿ ಅಂದ ನನಗೆ ಗೊತ್ತಾಡಿರ್ ನಾ ಫೀಲ್ ದಾದ ಯಾನ್ ಇಂಚಲ ತೋಜುವನಿ ಸೊ ಯಾನ್ ಪನ್ಪಿನ ಆ ಫೋಟೋ ಶೂಟ್ ತೂನಾಗ ಇರ್ನ ಉಲಾಯ್ಡ್ ಒಂಜಿ ಉಪ್ಪುನ ಒಂಜಿ ಆಕ್ಟ್ರೆಸ್ ಲಕದ ಬತ್ತಂಡ ಒಂಜಿ ಬರ್ಡ್ ಲಕದ್ ಬತ್ತ ರಾವ್ ಅನ್ಕೊಂಡು ಉಲ ಈಜ ಆಕ್ಚುಲಿ ಫೋಟೋಸ್ ನಾ ಖುಷಿ ಆಪುಣ ಪಡ ಯಾನೆ ಡಿಫರೆಂಟ್ ತೋಜ ಎಂಜ ಬಿರೋರ ಮಲ್ಲೆ ಫೋಟೋಸ್ ನಾ ಆಬ್ವಿಯಸ್ಲಿ ಖುಷಿ ಆಪುಣ ಎಂಕಿತೆ ಯಾನ್ ಪನಗ ಎನ್ನ ಕ್ಯಾರೆಕ್ಟರ್ ಇರೆಗ್ಲ ಗೊತ್ತು ನೋ ದಾನು ಲೆಕ್ಕ ಜಾಸ್ತಿ ಯಾನೆರೊಂದು ಪೇಪರ್ ಅಂಚ ಯಾನೆ ಬಲಿರ ನಂಜ ತೂಜ ಯಾನಿರ ಪೊನ್ನಲಗಾನೆ ತೂತೆ ಐಕೆ ಡೇಟ್ ಲೆಕ್ಕ ಬಂದಾಗ ಒಂಜಿ ಪೂ ಇಜ್ಜಿ ಏನ ಮಾರೆ ಜ್ಯೂಸ್ ಲ ಉಂಡ ಅವಲ ಇಜ್ಜಿ ಗೊತ್ತಾಂಡಿತ್ತೆ ಎಂಕ ಮಲ್ಲ ಇಜ್ಜಿ ಬಿಡ್ಲೆ ಈರು ಕ್ವೆಶ್ಚನ್ ತಿರ್ಗವನ ಬಿಡ್ಚಾರ್ತಾನ ನೀರು ಬನ್ಲೆ ಸೊ ಬಟ್ ಯಾನ್ ಫೋಟೋ ಶೂಟ್ ಆನಾಗ ಮಾತ್ರ ಒಂಜಿ ಝೋನ್ ಉಡುಪು ಎತ್ತಂದೆ ಪೋಸ್ ಕೊರ್ಪುನಾಡು ಹೂ ಅವಡ್ ಎಂಕ್ ಆ ಫೋಟೋ ಕ್ಲಿಕ್ ಆಯ್ ಬೆಟ್ಟಿಗೆ ಯಾನ ನಾರ್ಮಲ್ ಸೆಲ್ಫಿಗೆ ಪಿರ ಬರ್ಪೇನ್ ಸೊ ಒಂಜಿದಾದ ಬಂದ್ಬಿಡು ಒಂಜಿ ಆನ್ ಸ್ಕ್ರೀನ್ ಆಫ್ ಸ್ಕ್ರೀನ್ ಪನ್ನ ಖಾಲಿ ಲುಕ್ ವೈಸ್ ಚೇಂಜ್ ಉಂಡು ಅತ್ತಂದೆ ಆಸ್ ಅ ಪರ್ಸನ್ ಅವಡ್ ಎನ್ನ ಕ್ಯಾರೆಕ್ಟರ್ ನೇಚರ್ ದಾಲ ಚೇಂಜ್ ಆತಿಜೆ ನಾನು ಅಂಚೆನೂ ಇಲ್ಲ ಇತ್ತೆಲ್ಲ ಆಯ್ದಕ್ಕ ದುವೆ ಕ್ವೆಶ್ಚನ್ ಟು ಆಡ್ ಆನ್ ಡು ಯು ಥಿಂಕ್ ಇಟ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಪಂಡ ಲುಕ್ಸ್ ಆವಡ್ ಅಪಿಯರೆನ್ಸ್ ಆವಡ್ ನಮ್ಮ ಈ ಮಾಡರ್ನ್ ವರ್ಲ್ಡ್ ಗೆ ತಂದು ಆಂಕರಿಂಗ್ ಮಲ್ಪನ ಆವಡ್ ಎಂಚಿನಲ್ಲ ಆವಡ್ ನಮ್ಮ ದಾದ ಅವೇನು ನಮ್ಮೊಂದು ಇಜ್ಜಂಡ ಇನ್ಫ್ಯಾಕ್ಟ್ ಯಾನ್ ಲಂಚೇನು ಒಂದು ಎಡ್ಡ ಡ್ರೆಸ್ ಬಾರ್ಡ್ ಇಜ್ಜಿ ನಮಗೆ ನಾಲ ಇದಾದ ಕರೆಕ್ಟ್ ನಾವು ಯಾನ್ಸ ಬಿಲೀವ್ ಮಾಡ್ತಂದಿತ್ತೆ ಬಟ್ ಟೈಮ್ ಆನಾಗ ನಮ್ಮ ಅವೇನು ಚೇಂಜ್ ಮಾಡ್ತಾನೆ ಬರ್ತಾನೆ ಬಟ್ ಆಸ್ ಮದು ದುಮ್ ಇತ್ತಿಲಕ ಬೇತೆ ಇತ್ತೆ ಒಂಜಿ ಇರ್ ಬೇತೆ ರೀತಿ ಇಡುತ್ತಾರೆ ಇಟ್ ಈಸ್ ರಿಯಲಿ ವೆರಿ ಇಂಪಾರ್ಟೆಂಟ್ ಫಾರ್ ದಟ್ ಫೀಲ್ಡ್ ಆಕ್ಚುಲಿ ಸತ್ಯ ಪನ್ನೋಡ ಅಂದಿತ್ತೆ ಯಾನ್ ನಮ್ಮಲ್ಲ ಈ ಪನ್ಲೆಕ್ಕನೆ ಇತ್ತ ಕುಡ್ಡಲ್ಲ ಯಾನ್ ದುಂಬು ಇವೆಂಟ್ಸ್ ಹೋಸ್ಟ್ ಮನ್ಪುಂದು ಉಪ್ಪುನಾಗ ಇತ್ತ ಮಲ್ಲ ಇವೆಂಟ್ಸ್ ಹೋಸ್ಟ್ ಮನ್ಪುನಾಗ ಬೇಸಿಕ್ ಮೇಕಪ್ ಮಂತು ಇತ್ತೆ ಇಜ್ಜನ್ ಪನ್ಪುಜಾನೆ ಬಟ್ ಇತ್ತೆ ಅವೇ ಎಂಕಿತ್ತ ಆಪ್ಷನ್ ಇತ್ತೆ
ಒಂಜಿ ಮಲ್ಲ ಇವೆಂಟ್ ತಿಕ್ಕಣ ಯಾನ್ ಮೇಕಪ್ ಅಂತ ಜಾಸ್ತಿ ಮಾಡೋದು ಪಂಡ ಇತ್ತೆ ಗೊತ್ತುಣ ಇಂಚ ಮನ್ಪುನು ಇತ್ತೆ ನಮ್ಮ ಅಪ್ಪ ಮೇಕಪ್ ಪಾರ್ಟ್ನರ್ ರೇಟ್ ಜಾಸ್ತಿ ಪೇಮೆಂಟ್ ಅಂಚ ಪೂರ ಕುಡ್ಲದಾಕಲು ಕೊರ್ಚುಂಡ ನಮಗ್ ಓಲಾ ಇತ್ತು ಕುಡ್ಲದಾಕಲು ಅಂಚ ಪೂರ ಬಾರಿ ಇಂದು ಮಂತದ ನಮಕ್ ಮಂತದುಂಡ ಈಜಿ ಬಟ್ ದಾದಾಪುನ್ ಪನ್ನಾಗ ಇತ್ತೆ ನಮಕ್ ಅಪ್ಪಗ ನಮಕೊಂಜಿ ಏರ್ಲ ಒಂಜಿ ಗೈಡ್ ಮಲ್ಪರ ಇಜ್ಜಾಂಡ್ ಇತ್ತೆ ಪನ್ಪುನ್ ಏರಿತ್ತೇರ ಅಪ್ಪಗ ನಮಕ್ ಇಂಜ ಮನ್ಪೋಡು ಅಂಚ ಮನ್ಪೋಡು ಒಂದು ಪನ್ಪುನ್ ಹಾಕ್ಲ ಏರ್ಲ ಇಜ್ಜಾಂಡ್ ನಮ್ಮನೆ ಸಾದಿಡ್ ಹೋಂದಿತ್ತೀನಿ ಏರಾನ್ಲ ದಾಲೊಂಜಿ ಅಂಚ ಇಂಚ ಮನ್ಪುಲೆ ಪಂಡ ನಮ್ಮ ಮನ್ತೊಂದಿತ್ತ ಬಟ್ ನಮಕಿತೆ ಇಂಚ ಉಪ್ಪುನಾಗ ಅಂಚ ಮನ್ಪೋಡು ಅಂತ ಗೈಡ್ ಮನ್ಪುನ್ ಹಾಕ್ಲ ಏರ್ಲ ಇಜ್ಜಾಂಡ್ ಸೊ ಇತ್ತೆ ಅವ್ ಗೊತ್ತಾಯ್ ಬೋಕ ಯಾನ್ ಪನ್ಪೆ ಅಂದ್ ಪಣ್ಣಾಗಿ ಅಪ್ಪಗಲ ಯಾನ್ ಎನ್ನು ಮಸ್ತ್ ಜನ ನನ್ ಜಡ್ಜ್ ಮಂತದ ಉಪ್ಪೇರ್ ಪಣ ಯಾಲ್ ಮೇಕಪ್ ಕಮ್ಮಿ ಪಾಡ್ನಯ ಪಣ ಅಪ್ಪಗ ನಮಕ್ ಏರಿತ್ತೇರ್ ಮೇಕಪ್ ಕಲ್ಪಾರ ಪಂಡ್ರೆ ಏರ್ಲ ಇಜ್ಜಾಂಡ್ ಇತ್ತೆ ಯಾನ್ ಕಲ್ತಿ ಬೋಕ ಇಂಕ ಇಂಚ ಮನ್ಪೋಲಿ ಹೌ ಕ್ಯಾನ್ ಐ ಗೆಟ್ ಬೆಟರ್ ಅನ್ನೊಂದು ಐಡಿಯಾ ತಿಕ್ಕನ್ ಬಟ್ ಇತ್ತೆಲ್ಲ ನಮ್ಮ ನೆಕ್ಸ್ಟ್ ಜನರೇಷನ್ ದಾಕ್ಲಿ ಇರೇ ಗೊತ್ತು ಇತ್ತೆ PUC ಹೈಸ್ಕೂಲ್ ಉಪ್ಪನಕ್ಲೆ ನಮ್ಮದು ಜಾಸ್ತಿ ಮೇಕಪ್ ಮಂತದ ಡ್ರೆಸ್ಸಿಂಗ್ ಸೆನ್ಸ್ ಉಂಡಾಕ್ಲಿ ನಮ್ಮ ಪನ್ನೋಡು ಪಂದಿಜ್ಜಿ ಬಟ್ ಡೆಫಿನೆಟ್ಲಿ ಐ ಥಿಂಕ್ ಆಂಕರಿಂಗ್ ಫೀಲ್ಡ್ ಇತ್ತದ ಫೀಲ್ಡ್ ನಮ್ಮ ಪಾತೆರ ಹುಷಾರ್ ಇತ್ತನಲ್ಲ ಐ ತೊಟ್ಟುಗೆ ನಮ್ಮ ಒಂತೆ ಗ್ರೂಮಿಂಗ್ ಮಲ್ತನ ಎಡ್ಡೆ ಅಡ್ವಾಂಟೇಜ್ ಸತ್ಯ ಪನೋಡುಂದಾಣ ಇತ್ತ ನಮ್ಮ ಕುಡ್ಲಾಡ್ ಮ್ಯಾಂಗ್ಳೂರ್ಡು ನಮ್ಮ ಒಂಜಿ ಮಲ್ಲ ಇತ್ತ ನ್ಯಾಷನಲ್ ಟಿವಿಡ್ ಸ್ಟೇಟ್ ಟಿವಿಡ್ ಮನ ತೂಪುನುಂದಾಂಡ ಒಂಜಿ ಆಂಕರಿಂಗ್ ನಮ್ಮ ಅಟ್ಟೆಡ್ ಒಂಜಿ ಅನುಶ್ರೀನ್ ತೂಪ ಮನ ಎಂಟರ್ಟೈನ್ಮೆಂಟ್ ಅಂಡ್ ಡೆಫಿನೆಟ್ಲಿ ಆಲ್ಮೋಸ್ಟ್ ಈ ಆ ಪ್ಲೇಸ್ ಡೇ ಉಪ್ಪುವರ ನಮ್ಮ ಕುಡ್ಲಾಡ್ದು ಬಂದಾಗ ಸೊ ಸ್ಟಾರ್ ಸ್ಪೋರ್ಟ್ಸ್ ಡಿ ಆಂಕರಿಂಗ್ ಮಲ್ತೊಂದಿತ್ತಾರೆ ಸೊ ಮುಲ್ಪ ಕುಡ್ಲದ ಬೇರೆ ಬಂದಾಗ ಎಂಟರ್ಟೈನ್ಮೆಂಟ್ ಜಾಸ್ತಿ ಒತ್ತು ಕೊರ್ಪೇರ ಐಟ್ ಫೇಮ್ ಮಸ್ತ್ ತಿಕ್ಕುನು ಈ ಕ್ರಿಕೆಟ್ ಬಂದಾಗಿತ್ತೆ IPL ಹತ್ರ ಮಸ್ತ್ ಫೇಮಸ್ ಆತನ ಅಂಚ ಇದರಿಂದ ಈರ್ ಪನ್ಪರ ಒಂಜಿ ಸ್ಪೋರ್ಟ್ಸ್ ದ ಸೆಕ್ಟರ್ ದಾದ ಉಂಡ ಒಂಜಿ ಸೈಡ್ ದ ಮಾತ ಜನಲ ತೂಪುಜೇರು ಅಂಚ ನಿಜ ತೂಪುಜೇರು ಇದು ಇಂಚನೆ ಪನು ಇದೆ ಕುಡ್ಲಡಿರಿ ಏತ ಜನಕ್ಕೆ ಸ್ಟಾರ್ ಸ್ಪೋರ್ಟ್ಸ್ ಕನ್ನಡ ಉಂಡು ಒಂದೇ ಗೊತ್ತಿದ ಸ್ಟಾರ್ ಸ್ಪೋರ್ಟ್ಸ್ ಪನ್ನ ಇಂಗ್ಲಿಷ್ ಹಿಂದಿ ಅಂಚನೆ ಎನ್ವೇರ್ ಅವು ದಾಪನ್ನಾಗ ಸ್ಪೋರ್ಟ್ಸ್ ಪೂರ ಎಲ್ಲ ತೂಪುಜೇರು ಇತ್ತೆ ಕ್ರಿಕೆಟ್ ದ ಮೀತ ಆತ ಕ್ರೇಜ್ ಇತ್ತಿನಕ್ಲು ಮಾತ್ರ IPL ತೂಪೇರ್ ಅತ್ತಂದೆ ಒರಿದಿನಕ್ಲು ಇತ್ತೆ ಸಾರೆಗಮಪ ಡಾನ್ಸ್ ಕರ್ನಾಟಕ ಡಾನ್ಸ್ ಅಂಚಿನಕ್ಲೆ ತೂಪಿನಕ್ಲು ಜಾಸ್ತಿ ಪಂಡ ಎಂಟರ್ಟೈನ್ಮೆಂಟ್ ಉಂಡೈಟ್ ಬೊಕ ಜೋಕುಲು ಪದ್ಯ ಪನ್ಪುನ ಡಾನ್ಸ್ ಪನ್ಪುನ ತೂರ ಇಂಟ್ರೆಸ್ಟ್ ಆಪುನ್ ಪೂರೆರೆಗ್ಲ ಈ ಸ್ಪೋರ್ಟ್ಸ್ ಪನ್ನಾಗ ಇರೆಗ್ ಪೂರೆರ್ಲಾಗ ಇಂಟ್ರೆಸ್ಟ್ ಉಪ್ಪುಜಿ ಇಂಟ್ರೆಸ್ಟ್ ಇತ್ತಿನಕ್ಲು ಮಾತ್ರ ತೂಪಿನಿ ಆ ತೂಪಿನಕ್ಲು ಮಾತ್ರ ಮಸ್ತ್ ಮರ್ಯಾದೆ ಕೊರ್ಪೇರು ಸೊ ಎಂಕ್ ಏಪಲ ಕ್ವಾಲಿಟಿ ಆಫ್ ವರ್ಕ್ ಮೋರ್ ಇಂಪಾರ್ಟೆಂಟ್ ಅಂದ್ ಎಂಕ್ ಏಪಲ ಇಲ್ಲಿ ಇತ್ತೆ ಮೇನ್ ಕ್ವಶನ್ ಉಪ್ಪುನ ಆಕ್ಚುಲಿ ಇರೀಗ ಅಂಚ ಇತ್ತೆ ಶಿಫ್ಟ್ ಆಯ್ರ ಬರೋದಲ್ಲ ಚಾನ್ಸ್ ಸಿಕ್ಕನಿಂದ ಶಿಫ್ಟ್ ಆಪರ ರಪ್ಪ ಒಂಜಿ ಡಾನ್ಸ್ ಕರ್ನಾಟಕದ ಹೋಸ್ಟ್ ಬರ್ತದೆ ಮದು ಒಂಜಿ ಅದು ಎಂಚಿನ ಒಂಜಿ ದಾದ ಸಿಂಗಿಂಗ್ ಟಾಪ ಬರ್ತದೆ ಬಗಿರ್ ದಾದ ಮಲ್ಬಾರ ಈ ಮೇಡ್ ಸ್ಟಾರ್ ಸ್ಪೋರ್ಟ್ಸ್ ಉಂಡು ಆಮೇಲೆ ಕ್ರಿಕೆಟ್ ದಲ್ಲ ಮನಡು ಅಂಚ ಈ ಮೇಡ್ ಬರ್ತದ ಮೂಲ ಡಾನ್ಸ್ ಮಲ್ಲೆಲ್ಲ ಮನಡು ಆಕ್ಚುಲಿ ಆಫ್ಕೋರ್ಸ್ ഞാൻ എനിക്ക് ಎಂಟರ್ಟೈನ್ಮೆಂಟ್ ಜಪ್ಪೋಡೆ ಐಟ್ ಮನ್ಪೋಡೆ ಪಂದ್ ಅಂಚದಲ್ಲ ಆಸ್ಪಿರೇಷನ್ಸ್ ಇಜ್ಜಿ ಬಟ್ ಓಲಾ ಎಡ್ಡೆ ಒಂಜಿ ಓಲಾ ಎಂಟರ್ಟೈನ್ಮೆಂಟ್ ಚಾನಲ್ ಆಫರ್ ಬತ್ತದ ಐಟ್ ಎಂಕ್ ಒಂಜಿ ಆಸ್ ಅನ್ ಆಂಕರ್ ಒಂಜಿ ಗ್ರೋತ್ ಇಜ್ಜಂಡ ಒಂಜಿ ದಾಲ ಡಿಫ್ರೆಂಟ್ ಮಲ್ಪರೆ ತಿಕ್ಕೊಂಡೊಂದಿತ್ತನ ಶೋರ್ಲಿ ಅನ್ ಮಲ್ಪ ಇಜ್ಜಂದಿಜ್ಜಿ ಬಟ್ ಇತ್ತ ಎಂಕ್ ಸ್ಪೋರ್ಟ್ಸ್ ಮಲ್ತದ ಪನ್ನಾಗ ನಮ್ಮ ಕಾಂಟೆಂಟ್ ಗೆ ಇಂಪಾರ್ಟೆನ್ಸ್ ಕೊಟ್ಟೋದು ನಮ್ಮ ಇತ್ತ ಎಂಟರ್ಟೈನ್ಮೆಂಟ್ ಶೋ ಒಂದು ಪನಿ ಬೊಕ್ಕ ಕೆಲವು ಶೋಸ್ ದಾದ ವೆರಿ ಸಿಂಪಲ್ ತುಲಿ ಯಾನ್ ಪಾತೆರ್ನ ಎಂಟರ್ಟೈನ್ಮೆಂಟ್ ದಾದನ್ ಮನ ಸ್ಕ್ರಿಪ್ಟ್ ಇಜ್ಜಿ ಅರ್ಥ ಇಜ್ಜಿ ವ್ಯರ್ಥ ಇಜ್ಜಿ ಪಾತೆರ್ ಒಂದು ಬೋಬಿನಿ ಹೀರೋನ್ ಕಡೆ MC ಮಲ್ದಾರೆ ಭಾರತದ ಇತಿಹಾಸದ ಅವು ಪೂರ ಬಂದಾರ ಅವು ಅದು ಅನ್ಸದು ಬೊಕ್ಕ ಈರೆಗ್ಲ ಗೊತ್ತ ಪನ ಐತೆ ಕೆಲವು ಶೋಸ್ ನಮ್ಮ ತೂಪ ಎಂಟರ್ಟೈನ್ಮೆಂಟ್ ಶೋಸ್ ಒಂಜಿ ಫೀಮೇಲ್ ಆಂಕರ್ ಪನ್ನಾಗ ಅಲ್ಪ ಆಕ್ಚುಲಿ ಆಂಕರಿಂಗ್ ಜಾಸ್ತಿ ಆಸ್ ಅನ್ ಆಂಕರ್ ಜಾಸ್ತಿ ಸ್ಕೋಪ್ ಉಪ್ಪುಜಿ ಒಂಜಿ ರಡ್ಡು ದಾಲ ಪೊಕ್ಕಡೆ ಒಂಜಿ ಶೇಲೆ ಮಲ್ಪುನು ಅಂಚ ಮಂತದ ಒಂಜಿ ಕ್ವಾಲಿಟಿ ಆಫ್ ವರ್ಕ್ ಎಂಕ್ ಈರ್ ದಾದ ಪನ್ಪರ್ ಮದು ದುಂಬು IPL ಆಣುಲೆ ಪಾತೆರ್ನಾಗ ಕೋಟ್ ಪಾಡು ಏರ್ಲ ತೂ ಒಂದಿಜ್ಜ ಹೈಲೈಟ್ಸ್ ಇತ್ತೆ ಪೂರ ಪನ್ನಾಗ ಎಡ್ಡೆ ಆಕ್ಟ್ರೆಸ್ ಅಕ್ಲೇನ್ ಮತ್ತೆ ಎಡ್ಡೆ ಡ್ರೆಸ್ ಮಲ್ತದು ಗ್ರೂಮಿಂಗ್ ಅಕ್ಲೇನ್ ಪೂರ ಮಲ್ತದು ಪೂರ ಇತ್ತೆ ಖಾಲಿ ಅಕ್ಲೇನ್ ತೂ ಏರೆಂದೆ ತೂ ಇತ್ತೆ ನನ್ನ ನೆಕ್ಸ್ಟ್ ಇರೇನ್ ತೂ ಏರೆಂದು ಲಂಚನೆ ತೂವೆ ಯಾನ್ ಕ್ರಿಕೆಟ್ ದು ಯಾನ್ ಮಾತೊಂದು ತೂಪಿನ್ ಕ್ರಿಕೆಟ್ ಏರ್ ತೂಪಿನ್ ಇಜಿ ಕೆಲವರಂಚ ಉಲ್ಲೇರಿ ಯಾನ್ ಇಜಿ ಪನ್ಪುಜಿ ಆಂಕರ್ಸ್ ಗೋಸ್ಕರನೇ ಸ್ಪೋರ್ಟ್ಸ್ ತೂಪಿನ ಕೆಲವು ಫಾಲೋವರ್ಸ್ ಉಲ್ಲೇರಿತ್ತೆ ಯಾನ್ ಇಜಿ ಪನ್ಪುಜಿ ಸೊ ಎಂಟರ್ಟೈನ್ಮೆಂಟ್ ಓಲಾ ಲೆಂಕ್ ಒಂಜಿ ಎಡ್ಡೆ ಚಾನಲ್ ಆಫರ್ ಬರ್ತದ ಐಟೆಂಕ್ ಆಸ್ ಅನ್ ಆಂಕರ್ ಎಡ್ಡೆ ಸ್ಕೋಪ್ ಇತ್ತಿನ ಶೋರ್ಲಿ ಮನ್ಪೆ ಬಟ್ ಅಲ್ಪ ಒಂಜಿ ಖಾಲಿ ಒಂಜಿ ಈ 30 ಸೆಕೆಂಡ್ ಗೆಸ್ಟ್ ಅಪಿಯರೆನ್ಸ್ ಲೆಕ್ಕ ಪೋದು ಬರ್ಪಿನ ಅಂದಿತ್ತನ ಐ ವುಡ್ ಪ್ರಿಫರ್ ಮೈ ಸ್ಪೋರ್ಟ್ಸ್ ಎಡ್ಡೆ ಕಾಸ್ ತಿಕ್ಕಂಡಲ್ಲ ಅದೇ 30 ಸೆಕೆಂಡ್ ಎಡ್ಡೆ ಕಾಸ್ ತಿಕ್ಕಂಡಲ್ಲ ಆ 30 ಸೆಕೆಂಡ್ ನಾನು ಪೆದ್ದಿ ಲೆಕ್ಕ ತೋಜೋಡೋ ನಾನು ಇಂಕ್ ಎನ್ನ ಸ್ಪೋರ್ಟ್ಸ್ ಬೆಟರ್ ಅಂತ ಆಪುಡು ಎನ್ನ ಪರ್ಸನಲ್ ಒಪಿನಿಯನ್ ಬಟ್ ಶೋಲಿ ಎಡ್ಡೆ ಆಂಕರಿಂಗ್ ಆಪ್ಷನ್ ತಿಕ್ಕನ ಶೋಲಿ ಕುಡ್ಲಡ್ ಏನನ್ ಬುಡ್ದು ಏರ್ ಇರೆಗ್ ಇಷ್ಟ ಹೋಸ್ಟ್ ಮಲ್ಪುನ ಅಥವಾ ಆಂಕರಿಂಗ್ ಮಲ್ಪುನ
ಇಂದೆಂಕಲು ದಾಲ ಇಂದು ಉಂದ ತೀರ್ಲ ಇಷ್ಟದ ಅಂದು ಯಾನ್ ಏರ್ನೊಟ್ಟಿಗೆ ಇರ್ಲ ಅಡಯ ಮಲ್ಪಡು ಒಂದು ನನಗಿರೋ ದಾಲಲ್ಲಿ ಏನದೇನೆ ಡೈರೆಕ್ಟ್ ಮಿತ್ತು ಹೋದ ಯಾನ್ ಕುಡ್ಲಡೆ ಆಸ್ ಅ ಕೋ ಆಂಕರ್ ಯಾನ್ ಕೇಂದ್ರ my first choice will always be Anurag. Napanaga at comfort zone onekil mast event ottu host la maltada but as an anchor enk co-host ada or okay and mugindu Anurag na budar batada and next ite popu nana next step Karnataka de ere ishta hosting mode Karnataka female anchor I will always go with Anushri. The doubt edge it and as a Kannada male anchor I think it will I think Akul Balaji, yes. Itte da onji a roadies mode atte but as a normal anchor, yes. Okay, India ga battanda tough call actually inke panaithe sports abhyasa adadu undate entertainment airport anchor ada entertainment board undi irna zone panda ire ishta apina ancha akula entertainment adupu news dakla adupu erla adupu ancha anda then definitely I think Jatin Sapru. Okay. Mata ireg mast ishta. Ira bagandana irna anchoring ನೀರು ಫಾಲೋ ಮಲ್ಪುನೇರೇನು ಫಾಲೋ ಅತ್ತ ಒಂಜಿ ಇಂಚ ಎನ್ನ ಸ್ಟೈಲ್ ಅವಡ ಅತ್ತ ಇಂಚ ಅದು ದುಮ್ಮುರ್ದ ಇಂಚ ಇರೋನ್ ಏರೇನ್ ತಗೊಂಡಿರ್ತೀನಿ ಆರ್ ಯು ಅಡ್ಮೈರ್ ಅತ್ತೆ ಯಾನ್ ಒಂದು ಕೆಲವರಿಗೆ ಯಾನ್ ಪೊಕ್ಕಡೆ ಪನ್ಪಿನಂದ ಆದುಪ್ಪು ಬಟ್ ಯಾನ್ ಆಕ್ಚುಲಿ ಇನಿಮುಟ ಏರೇನ್ ಲಾಂಚ ಫಾಲೋ ಮಂತದ ಇಂಕ ಅಕಲ್ಲ ಕಾವೋಡು ಪಂದ್ ಯಾನ್ ಇನಿಮುಟ ತೂಯಿನಾಲ್ ಅತ್ತ ಆಕ್ಚುಲಿ ಅಪ್ರಿಷಿಯೇಟ್ ಮಂತನ ಮಸ್ತ್ ಇತ್ತೆ ಫಾರ್ ಎಕ್ಸಾಂಪಲ್ ಕೇಂಡ್ ಐತೆ ಇರ್ಲ ಒಂಜಿ ಬೆಸ್ಟ್ ಆಂಕರ್ ಏರಿತೆ ಏರಿಗೆ ಸ್ಪೋರ್ಟ್ಸ್ ಪ್ರೆಸೆಂಟೇಷನ್ ಪನ್ನೆ ಆ್ಯಂಡ್ ಮಾಹಿತಿ ಲ್ಯಾಂಗರ್ ಪಂತದ ಪಂಡಾಗ ಆ ತಾರಿಗೆ ಸ್ಪೋರ್ಟ್ಸ್ ನಾಲೆಜ್ ಉಂಡು ಆ್ಯಂಡ್ ಎಕ್ಸ್ಪರ್ಟ್ಸ್ ನಾಲ್ಕು ಆತ ಕಂಫರ್ಟೇಬಲ್ ಆ ತಾರ ಜೆಲ್ ಆಪೆ which is a very anchor panda anchu uppod panaga onji subject da bage gottu pod at the same time expert naknottu onji akla level de untudu onji friends like paate na onji comfort zone onji create manpodu so yan mahinti langar ant panda panaga ar onji aata na field achieve mantide so ancha but arle kaavodu pandi anpanaye apana she is a very good anchor and arna edde kaltadu yan better avodu ancha enna policy okay illa tuition korpare ಅನ್ಸತ್ತೆ ಪಣ ಇಂಚ ನಮ್ಮ ಹೋಸ್ಟಿಂಗ್ ಕ್ಲಾಸಸ್ ಎಂದಿನ ಜೋಕುಲ್ಲ ಇಲ್ಲ ಟ್ಯೂಷನ್ ಬಂದಂದು MC ದ ಮಾತ ಎಂಚ ಪಾತೆರಡು ಎಂಚ ಕಾಂಟೆಂಟ್ ಪ್ರಿಪೇರ್ ಮಾಡಲ ಒಂಜೊಂಜಿ ಸ್ಟೆಪ್ ಗೆ ಎಂಚ ಬರ್ದಲ್ಲ ಕೊರ್ಪಾರ ಎಲ್ಲಕ್ಕೆ ಏನಂತ ಬೈಜರಿ ಆನ್ಲೈನ್ ಕ್ಲಾಸಸ್ ಪುರ ದಾಲೇಜ್ ಕೊರೋನಾದ ಟೈಮ್ ಅಡು ಹಾಯ್ ಗೈಸ್ ದಿಸ್ ಇಸ್ ಯುವರ್ ಮಧು ಯು ಕ್ಯಾನ್ ಸಬ್ಸ್ಕ್ರೈಬ್ ಆರ್ ಸ್ವೈಪ್ ಅಪ್ ಅಪರ ಯಾನಂತ ಸೋಶಿಯಲ್ ಮೀಡಿಯಾ ಒಂತೆ ದೂರ ಏಪಲ ಪನ್ನಗ ಯಾನ ಎನ್ನ ಬಗ್ಗೆ ಜಾಸ್ತಿ ಯಾನೇ ಪಾತೆರು ಒಂದು ಕುಲ್ಲುನು ಅಂಚಪುರ ಒಂತೆ ಕಮ್ಮಿ ಅಂತ ಸೋಶಿಯಲ್ ಮೀಡಿಯಾ ಡೇಟ್ ಬೋರ್ಡ್ ಆತೆ ಹತ್ತ MC ಕಲ್ಪವನ್ ಎಲ್ಲ ಕೇಂಡ ನಮ್ಮ ಫ್ರೀ ಯಾನ್ ಫ್ರೀ ಕೆ ಕಲ್ಪವ ಐಕೆ ಕ್ಲಾಸ್ ನ వచ్చి ಎಲ್ಲ ಕೇಂದ್ರ ಜೇರಿಂದ ಇದನೇ ಕಲ್ಪ ಇರ ರೆಡಿ ಇಲ್ಲ ಅಂತ ಬಂದಾರೆ ಓಕೆ ಸೊ ನಮ್ಮ ಮುಂದು ಬಿಡ್ದು ನಾನೊಂಜಿ ನಮ್ಮ ನೆಕ್ಸ್ಟ್ ಲೊಕೇಶನ್ ಉಂಡು ಬರ ಡೇಟಿಂಗ್ ಬಡ ಖಾಲಿ ಒಂಜೇ ಕಡೆ ಡೇಟ್ ಅರ್ಥ ಆಡದೆ ಓಕೆ ಅಂಡ್ ನೆಕ್ಸ್ಟ್ ಕ್ವೆಶ್ಚನ್ ಪರ್ರೆ ನೀರಂಡಲ ತಿಕ್ಕುವ ಹೌದು ನೆಕ್ಸ್ಟ್ ಉಂಡು ಓಕೆ ದ ನೆಕ್ಸ್ಟ್ ಕ್ವೆಶ್ಚನ್ ದಾದ ಬಂದಾಗ ಜೀವನಾಡು ಕಾಸೆಂಚ ಮಲ್ಪುನು ಉಂಡು ಓಕೆ ದಿಸ್ ಇಸ್ ಯುವರ್ ನೆಕ್ಸ್ಟ್ ಕ್ವೆಶ್ಚನ್ నేను ಕಟ್ ಮಾಡ್ಲಿ ಅವು ಎಂಕೆ ಪಂಡನ ಅಂಡು ಹೋಯ್ ಆ ಸ್ವಾರ್ಥಿ ಜನ ಎಸ್ ಮಧು ದೊಂಬು ಪೌಂಡಾವೆ ಸನ್ ಗ್ಲಾಸ್ ದತ್ತನದೆ ನೀರು ಬರ ಪರಿಯಾರದೆ ನೀರು ತೂಲೆ ಆರಾಮದೆ ಓಕೆ ಸೊ ಮೂವಿಂಗ್ ಫಾರ್ವರ್ಡ್ ಇರ್ನ ಒಂಜಿ ತಮಿಳ್ ಪಿಕ್ಚರ್ ದ ಎಂಕ್ಲಿಗೆ ಒಂಜಿ ಬಾರಿ ಖುಷಿ ಆಗ್ತದೆ ಬಣ್ಣ ಎಂಕ್ಲಿಗೆ ಮಲ್ಲ ಇಂಡಸ್ಟ್ರಿ ತಮಿಳ್ ಪಂಡ ಗೊತ್ತು ಜಿ ಎಂಚಿನ ದಾದ ಖಾಲಿ ಟಿವಿ ಹಿಡ್ದುದೇ ಗೊತ್ತು ಇರ್ಬೋದು ಅಲ್ಪ ಒಂದು ಆಕ್ಟಿಂಗ್ ಪೂರ ಮಲ್ತದೆ ನಯನತಾರ ಹಾಯ್ ಬಡದು ಬೈದಾರೆ ಸೊ ಎಂಚೆರ್ತೇನೆ ಮುಂಕುತಿ ಅಮ್ಮನ್ ಫಿಲ್ಮ್ ದ ಆಕ್ಚುಲಿ ಎಂಕ್ ನಿಜವಾದ ಪನೋರಾಂಡ ಎಂಕ್ ಬಾಲಾಜಿ ಮೂವಿ ದ ಡೈರೆಕ್ಟರ್ ಬೊಕ್ಕ ಹೀರೋ ಆರ್ ಸ್ಟಾರ್ ಸ್ಪೋರ್ಟ್ಸ್ ಎಂಕ್ ನೋಟು ವರ್ಕ್ ಮಾಡ್ಪೇರು ಸ್ಟಾರ್ ಸ್ಪೋರ್ಟ್ಸ್ ಆರ್ ತಮಿಳ್ ಕಾಮೆಂಟೇಟರ್ ಆದ್ ಬರ್ಪೇರು ಅಂಡ್ ಆರ್ ಮಲ್ಲಪುದಾರ್ ಆಕ್ಚುಲಿ ತಮಿಳ್ ಫಿಲ್ಮ್ ಇಂಡಸ್ಟ್ರಿ ಆರ್ ಬಾಲಾಜಿ ಇಸ್ ಅ ಬಿಗ್ ನೇಮ್ ಯಾಕಂದ್ರೆ ನನ್ನ ಫಸ್ಟ್ ಮೂವಿ LKG ಲ ಸೂಪರ್ ಹಿಟ್ ಆತೀನಿ ಸೊ ಆರಂಡ ಇಂಚನೆ ನೊಂಜಿ ಮೂವಿ ಮಂದೊಂದುಲೆ ಮೆಗ್ದಿ ರೋಲು ಅಂತೆ ಒಂದೆ ಪೆಟ್ಟು ಕಮ್ಮಿ ಒಂತೆ ಜೋರ್ದ ಪೊಣ್ಣು ಬೋಡು ಅಂಚ ಈ ನ್ಯಾಚುರಲ್ ಉಲ್ಲ ಮನ್ಪನಕೆನ ಯಾನೇನು ಯಾರು ಮಕ್ಕರಕ್ಕೆ ಏನು ಬಂದು ಬೊಕ್ಕ ಪಂಡೇರು ಯಾನ್ ಪಂಡೆ எனக்கு ಆಕ್ಟಿಂಗ್ ಬರ್ಪುಜಿ ಆಂಕರಿಂಗ್ ಮಾತ್ರ ಐಕ ಪಂಡೇರಿ ಜಿ ಎಂಕ ಆಕ್ಟಿಂಗ್ ಗೋಚಿ ಎಂಕಿ ಅಂಚನೆ ಪೊಕ್ಕಡೆ ನೆರೊಂದು ಮೂವಿ ಇತ್ತಿನ ಆಂಡು ಪಂಡೇರು ಯಾನ್ ಪೊಕ್ಕಡೆ ಪಂಡೆ ಮಸ್ತ್ ಜನ ಪನ್ಪಿರತ್ತೆ ನಂದೊಂದು ಸಿನಿಮಾ ಇದೆ ನಾನು ಕರಿತೀನಿ ಬಂದು ಬೊಕ್ಕ ಅಡ್ರೆಸ್ ಉಪ್ಪುಜಿ ಅಂತ ಅಂಚ ಅಂದೇನೆ ಬಟ್ ಎಂಕೊಂಜಿ 3 ತಿಂಗಳು ಆಯ್ಬೊಕ್ಕ ಫೋನ್ ಮಲ್ತೇರು ಇಜಿ ಅನ್ ಇಂಚೆಂಚ ಸ್ಕ್ರಿಪ್ಟ್ ರೆಡಿ ಆಂಡು ಒಂಜಿ ಆಡಿಷನ್ ಕೊರೋಡು ಬಾಲ ಚೆನ್ನೈಗೆ ಪಂಡೇರು ಸೊ ಆರೆ ಟಿಕೆಟ್ ಪೂರ ಬುಕ್ ಮಾಡಿ ಚೆನ್ನೈ ಪೋದು ಎಂಕೊಂಜಿ ದೇವರ್ನ ಎದುರು ಒಂಜಿ ವರಕ್ಕೆ ಏನು ಅಂಚಿನ ಒಂಜಿ ತಮಿಳ್ದ ಸೀನ್ ಮನ್ಪೆರ್ ಎತ್ತಿನ ಆ್ಯಂಡ್ ಏನು ಪಲ್ಲೆ ಹೆಂಗೆ ಅಪ್ಪಾಗ ಆತ ತಮಿಳ್ ಬೈ ಹಾರ್ಟ್ ಮನ್ಕುನ ಆತ ಗೊತ್ತು ಇಂಚ ಪಾತೇರೋಲಿ ಬಟ್ ಎಂಕ್ ಗೊತ್ತು ಜನ ಸೊ ಏನು ಬೈ ಹಾರ್ಟ್ ಮತ್ತದ ಇಂಚ ಆಡಿಷನ್ ಸೀನ್ ಆಡಿಷನ್ ಮನ್ಪೆರೆ ಕೊರಿಯೆ ಬಟ್ ಆರು ಸೇಫರ್ ಸೈಡಿಗೆ ಎಂಡ್ ಒಂಜಿ ಕನ್ನಡ ಮಲಯಾಳಂ ರಡ್ಡೆಟ್ಲ ಒಂಜಿ
ಎಕ್ಸ್ಟ್ರಾ ಟೇಕ್ ಕೊರ್ರೆ ಪಂಡೇರ್ ಪಂಡ ನಮ್ಮ ಭಾಷೆ ಪಾತೆ ನಂಗೆ ಎಕ್ಸ್ಪ್ರೆಷನ್ ಬೆಟರ್ ಬರ್ಪುಂಡು ಅಂಚ ಕೊರಿಯ ಬೊಕ್ಕ ನೆಕ್ಸ್ಟ್ ಡೇ ನಾ ಫ್ಲೈಟ್ ರಿಟರ್ನ್ ಇತ್ತಿಂಡು ಯಾನ್ ಬೋರ್ಡ್ ಅಪ್ನೆಗ್ದು ಫೋನ್ ಬಂದ್ ಪಂಡೇರ್ ಎಂಕಿ ಮೆಗ್ದಿ ಅದು ಸಿಲೆಕ್ಟ್ ಆತ ಬೇತೆ ಆಡಿಷನ್ ಮಲ್ತದಿಜಿ ಪೊಕ್ಕಡೆ ಪನ್ನಿನಿಂದ ಎಂಕ ಅಪ್ಪಗಲ ಮೂವಿ ನಯನತಾರ ಹೀರೋಯಿನ್ ಅಂತ ಗೊತ್ತಿಜಿ ಬೊಕ್ಕ ಶೂಟ್ ಸ್ಟಾರ್ಟ್ ಆಯರೆ ಫೋನ್ ಶೂಟ್ ಸ್ಟಾರ್ಟ್ ಆಯರ ಆಪುಂಡು ಒಂಜಿ ವಾರ ದುಂಬು ಫೈನಲ್ ಆನಾಗ ಪಂಡೇರ್ ಇಂಚ ಮೂವಿಡ್ ಹೀರೋಯಿನ್ ನಯನತಾರ ಅಂಡ್ ನಿನ್ನ ಆಡಿಷನ್ ಸೀನ್ ಇತ್ತೀನಿ ಆಕ್ಚುಲಿ ನಯನತಾರ ನೊಟ್ಟಿಗೆ ಮಲ್ಪೇರೆ ಅಂಚ ಮೂವಿದ ಶೂಟಿಂಗ್ ಮಸ್ತ್ ಗಮ್ಮತ್ ಆನೆ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಸೆಟ್ ದಾದ ಈ ವ್ಯಾನಿಟಿ ಕುಲ್ದು ರೆಡಿ ಆಪಿನಿ ಬೊಕ್ಕ ಒಂಜಿಟ್ ಪುನ ಸೀನ್ ಕೆಲವು ಪೂರ ಸೀನ್ ಶೂಟ್ ಮನ್ಪರೆ ಲೇಟ್ ಆಪುಂಡು ಎಂಕ್ಲು ಕೆಲವರು ಆಜರೆ ಕಾಂಡೆ ರೆಡಿ ಆಂಡಲ ಅವು ಶೂಟನ ಮಧ್ಯಾಹ್ನ 2 ಗಂಟೆ ಆಪಿನಿ ಪೂರ ಸೊ ಒಂಜಿ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್ ಬೊಕ್ಕ ಊರ್ವಶಿ ಮ್ಯಾಮ್ ಇತ್ತೀರ ಆರ್ಲ ನಮಕ್ ಪೂರ ಗೊತ್ತು ಸೌತ್ ಇಂಡಿಯಾದ ಒಂಜಿ ಲೆಕ್ಕ ವರ್ಸಟೈಲ್ ರೋಲ್ಸ್ ಮಲ್ತಿನ ಏರ್ಲ ಇಜ್ಜೇರು ಸೊ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಆಕ್ಚುಲಿ ಎಂಕ್ ತುಳು ಫಿಲ್ಮ್ ಐ ಮೀನ್ ತಮಿಳ್ ಫಿಲ್ಮ್ ಇಂಡಸ್ಟ್ರಿ ಎಂಕ್ ತಿಕ್ಕಿನ ದಾಯಪನ್ನಾಗ ನಯನತಾರ ನಂಚಿನ ಒಂಜಿ ಲೇಡಿ ಸೂಪರ್ ಸ್ಟಾರ್ ಬೊಕ್ಕ ಆರ್.ಜೆ. ಬಾಲಾಜಿ ಊರ್ವಶಿ ಚೇಚಿನೊಟ್ಟು ಮಂತಿನಿ ಸೊ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಆಂಡ್ ಎಂಕ್ ಆಕ್ಚುಲಿ ಅಂಡ್ ಮೂವಿಲ ಸೂಪರ್ ಹಿಟ್ ಆಂಡ್ ಥಿಯೇಟರ್ ರಿಲೀಸ್ ಆಯ್ತು ಕೊರೋನಾದಾದ್ರೆ ಅಂಡ್ 2020 ದ ಟಾಪ್ 5 ಫಿಲ್ಮ್ಸ್ ಇಡ್ ಒಂಜಿ ಫಿಲ್ಮ್ ಮೂಕುತಿ ಅಮನಿಸಿನಿ ಸೊ ಮಸ್ತ್ ಖುಷಿ ಆಂಡ್ ಎಂಕ್ ಬೊಕ್ಕ ಒಂಜಿ ದಾದ ಬಂದಿನಿ ಒಂಜಿ ಪೊಸ ಒಂಜಿ ಎಕ್ಸ್ಪೀರಿಯನ್ಸ್ ಲೆಕ್ಕನೆ ಮತ್ತೆ ಆಂಕರಿಂಗ್ ಗೊತ್ತುಂಡು ನಮಕ್ ಒಂಜಿ ಪೊಸ ಸಾರಿ ನೋ ಪ್ರಾಬ್ಲಮ್ ಅಂಚ ಒಂಜಿ ಪೊಸ ಒಂಜಿ ಜಗತ್ತಿಗೆ ಕಾರ್ದಿ ಲೆಕ್ಕ ಅಂಚ ನಿಕಲು ಪೂರ ಬೊಕ್ಕ ಪಿಕ್ಚರ್ ಮನ್ಪಂಗ ದಾಲ ಒಂಜಿ ಎಲ್ಲ ಆಟ್ಪೋಟ್ ರೋಲ್ ಪೂರ ಇತ್ತನ ಅಂಚ ಕೊರ್ವಾರೋಡು ಯಾನೇ ಶೋ ಆಯ್ ಬೊಕ ಮೇರೆ ಒಂಜಿ ದಾಲ ಎತ್ತನ ಪನ್ಲೆ ಎಂದು ಅಂದಾಜಿ ಮಲ್ಪುನಿ ನಾನು ಅಂಚ ಬತ್ತೀನಿ ನಾನು ಇಂಟರ್ವ್ಯೂ ಮಲ್ಪುನಿ ಅಂಚ ಇರ್ನ ಒಂಜಿ ದಾದ ಅಚೀವ್ಮೆಂಟ್ಸ್ ಒಂಜಿ ಕ್ರೌನ್ ಎತ್ತಿಲಕ್ಕ ಒಂಜಿ ತಮಿಳ್ ಸಿನಿಮಾ ಅದೇ ಕಮಿಂಗ್ ಬ್ಯಾಕ್ ಟು IPL ಜನಕ್ಲೆಗ್ IPL ಪನ್ನ ಬ್ಯಾಟಿಂಗ್ ಎಂದಾತನ್ ಅಂಚ ಇರೇ ಗೊತ್ತಾಪುಂಡ ಏರ್ ವಿನ್ ಫೇರ್ ಇಂದ ಇರ್ದುಂಬೆ ಒಂಜಿತ ಮ್ಯಾಚ್ ಆನ ಮಿಂದಲ ಫನ್ ಫೇರ್ ಇರ್ನ ಕೆಬಿಟ್ ಇತ್ತಿನದೆ ಮದು ಇನಿ ಹೋಗೋದುಂಡ ಅಂಚ ಫನ್ ಫೇರ ಬಕ್ಕ ಎಂಕ ಬೇಲ ಅವು ಆತ ಉಪ್ಪುನ ನಿಕಲ ಒಂಜಿ ಅತ ಬಟ್ ಮಸ್ಜಾನ ಒಂದು ಕೇನ ಕುಲುಲೆ ನಾನು ನಿಜ್ಜಿ ಪನ್ಪುಜಿ ಇನ್ಸ್ಟಾಗ್ರಾಮ್ ಅಡ್ ಪೂರ ಮೆಸೇಜ್ ಬಂತಿದೆ ಮ್ಯಾಮ್ ಕ್ಯಾನ್ ಯು ಪ್ಲೀಸ್ ಗಿವ್ ಟಿಪ್ ಅಬೌಟ್ ಟುಡೇಸ್ ಮ್ಯಾಚ್ ಎಂಕ್ಲೆಗೆ ಟಿಪ್ ಬುಡುದು ಎಂಕ್ಲೆಗೆ ಮೂಲ ಪ್ಲೇಯರ್ ನ ಕ್ಲಿಯರ್ ಗೊಬ್ಬೊಂದು ಉಲ್ಲೇರ ಐತ ಮಂಡೆ ಬೆಚ್ಚ ಉಪ್ಪುಡು ಬಟ್ ಆಕ್ಚುಲಿ ಎಂಕ್ಲೆಗೆ ಏತ್ ಒಡೆ ಮುಟ್ಟ ಎಂಕ್ಲ ರೂಲ್ ಸ್ಟ್ರಿಕ್ಟ್ ಉಂಡು ಪನ್ನಾಗ ಎಂಕ್ಲ ಆಫೀಸ್ ಓಲಾ ಒಂದು ಮ್ಯಾಚ್ ಆ ಒಂದು ಪುನಗ ಫೋಟೋ ದೆಪ್ಪೆರೆಜ್ಜಿ ಆಯ್ತಾ ಸ್ಟಿಲ್ ದ ಫೋಟೋ ದೆಪ್ಪೆರೆಜ್ಜಿ ಬೊಕ್ಕ ಮೊಬೈಲ್ಸ್ ಯೂಸ್ ಮನ್ಪೆರೆಜ್ಜಿ ಸ್ಟುಡಿಯೋದ ಫೋಟೋಸ್ ಗೆತ್ತದ ಏರೆಗ್ಲ ಕಡಪುಲ್ ಲೆಕ್ಕ ಇಜ್ಜಿ ಸೊ ಎಂಕ್ಲೆಗೆ ಆಕ್ಚುಲಿ ಮಸ್ತ್ ಸ್ಟ್ರಿಕ್ಟ್ ಉಂಡು ಸೊ ಊರೆಲ್ಲ ಗೊತ್ತಾಯ್ ಬೊಕ್ಕ ಮೀನಿ ಎಂಕ್ಲೆಗೆ ಗೊತ್ತಾವಡಾತೆ ಸೊ ಇಜ್ಜಿ ಅಂಚ ಅಬ್ಜತೆ ಇರ್ನ ಫೇವರೇಟ್ IPL ಟೀಮು ಕಪ್ ಬರಾಡ್ ಅವು ಕಪ್ ಬರಾಡ್ ದಾದನೆ ಅವಾರ್ಡ್ RCB ನೇ ಏಪಲ RCB ಫ್ಯಾನ್ ಮದು ಕನ್ನಡಗಡೆ RCB ಬುರ್ದು ಫೇವರೇಟ್ ಅವು ಇರ್ನ RCB ಓಕೆ ನಮ್ಮನೆ ಇಲ್ಲದ ನಮ್ಮ ಪಪ್ಪ ಅಮ್ಮ ಮನೋಲಿ ಅಂಚನೆ ಅವು ಬುಂಡ ಎನ್ನ ಲೆಕ್ಕೊಡು ಆಸ್ ಅ ಟೀಮ್ ಟೋಟಲ್ ಟೀಮ್ ಆನ್ ಅಪ್ರಿಶಿಯೇಟ್ ಮನ್ಪುನು ಪಂಡ ಮುಂಬೈ ಇಂಡಿಯನ್ಸ್ ದಾಪನಾಗ ಅಕಲ್ನ ಭಗವಾನ್ ಪೇರು ಮಧು ಕಾಲಿ ವಿನ್ನಿಂಗ್ ಟೀಮ್ ದಂಚೆ ಹೋಪಿನ್ ಕರೆಕ್ಟ್ ಅನ್ ಸತ್ಯನ ಪುರ್ತು ನೂಗುದು ಪಾಡುವೆರು ಇಜಿ ಅಂಚೆ ಅನ್ಕೆಂಡ ಐತೆ ಅನಿಲ್ ಕುಂಬ್ಲೆರ KL ರಾಹುಲ್ ಇತ್ತಿನ ಪಂಜಾಬ್ ಕಿಂಗ್ಸ್ ಪನೋಲಿ ಬಟ್ ಮುಂಬೈ ಇಂಡಿಯನ್ಸ್ ದಾಯ ಪನ್ನಾಗ ಐತೆ ಎಂಕ್ಲು ಒಂತ ಅಪ್ಲ ಬೇಲೆ ಮಲ್ಪುಲ್ ನೈಟ್ ಆದ್ರೆ ಎಂಕ್ಲೆ ಗೊತ್ತುಪುಂಡು ಈ ಯಂಗ್ ಟ್ಯಾಲೆಂಟ್ಸ್ ಪಿಕ್ ಮನ್ಪೇರೆ ಅಕ್ಲೆ ಮಸ್ತ್ ಟ್ರೈನಿಂಗ್ ಕೊಡ್ತೆ ಸೊ ಇತ್ತೆ ಎಡ್ಡೆಡ್ಡ ಗೊಬ್ಬ ಒಂದು ಪುನ ಪುದಾರಿ ಫಾರ್ ಎಕ್ಸಾಂಪಲ್ ಇತ್ತೆ ಜೆ ಸುಚಿತ್ ಮುರಾನಿ ಹೈದರಾಬಾದ್ ಮ್ಯಾಚ್ ಗೊಬ್ಬಿಯರು ಪ್ಲೇಯಿಂಗ್ 11 ಕೆ ಗೌತಮ್ ಆಲ್ಮೋಸ್ಟ್ ಕ್ರೋರ್ಸ್ ಇಡ್ ಪೋಯಿನಿ ಮುರಾನಿ ಚೆನ್ನೈ ಸೂಪರ್ ಕಿಂಗ್ಸ್ 8.5 ಕ್ರೋರ್ಸ್ ನಮ್ಮ ಬೋಲರ್ ಏತ ಸೊನ್ನೆ ಉಂಡು ಒಂದು ಲೆಕ್ಕ ಮಾಡ್ಬಿಡು ಲಾಟ್ ಆಫ್ ರಿಸರ್ಚ್ ಲ ಉಂಡಾ ನಿರ್ಮಾಣಕ್ಕೆ ಅಂದ ಮಸ್ತ್ ರಿಸರ್ಚ್ ಮನ್ಪೆಂಕ್ ಲೈಕ್ ಕ್ಯಾನ್ ಪನ್ ದಾಯ ಪನ್ನಾಗ ಐತೆ ಇರೋ ಒಂಜಿ ಪ್ಲೇಯರ್ ಪೊಕ್ಕಡೆ ಪಿಕ್ ಮಾತ ಆಯ್ ಗೊಬ್ಬಿಜಿ ಉಂಡಲ್ಲ ಆಯ್ಗ ಒಂಜಿ ಟ್ರೈನಿಂಗ್ ಮಂತ್ರ ಒಂಜಿ 2-3 ವರ್ಷ ಆಯ್ಬೇಕಾಯ್ ಮಲ್ಲ ಪ್ಲೇಯರ್ ಆಪೆ ಸೊ ಮುಂಬೈ ಇಂಡಿಯನ್ಸ್ ಅವು ಮಸ್ತ್ ಮನ್ಪುಂಡು ಬೇತೆ ಪ್ಲೇಯರ್ಸ್ ನ ಕ್ಲೇಲಿ ಸೊ ಅಂಚೆ ಒಂಜಿ ಮುಂಬೈ ಇಂಡಿಯನ್ಸ್ ಆಸ್ ಅ ಟೀಮ್ ಒಂಜಿ ಮಸ್ತ್ ಇಷ್ಟ ದಾಯ ಪನ್ನಾಗ ಎಡ್ಡೆ ಪ್ರೋತ್ಸಾಹ ಕೊಡ್ತೆ ಅದೇ ಇತ ಇರ್ನ IPL ಟೀಮ್ ಇಡು ಇರಿಗೆ ಹೇಟೆಸ್ಟ್ ಟೀಮ್ ಇರಿಗೆ ಇಷ್ಟನೇ ಜಾಸ್ ಅಮರ ಮಕ್ಕಳಂಜೆ which is your hatest team ಒಂಜಿ ಬಂಗ ಬುಡ ಅಂತ ಪನಿ ಅದೊಂದು ಬೊಚ್ಚ ಒಂಜಿ ಆಂಕರಿಂಗ್ ದಕ್ಲೆ ಖುಷಿ ಆಬುಡು ಇಂದು ದಾಲಜಿ ತುಳು ತಕ್ಲೆ ಮಾತ್ರ ಅಂಚ ಇಜ ಅಂಚಾತ ಅವು ಯಾರು ಹೇಟೆಸ್ಟ್ ಅಂತ ಅಟ ಒಂಜಿ ಡಿಲೀಟ್ ಓಕೆ ಐಕ್ ಬೇತಾದ ಒಂಜಿ ರಿಪ್ಲೇಸ್ಮೆಂಟ್ ಒಂಜಿ ಪನ್ನಾಗ ಇರೆ ಒಂಜಿ ಓಕೆ ಟೀಮ್ ಅಂತ ದಾಯ ಪನ್ ಇರೆಗೆ ಇರ್ನ ಪರ್ಸನಲ್ ಒಂದು ಹೈದರಾಬಾದ್ ದ ಟೀಮ್ ಪನ್ಪನ್ ದಾಯ ಪನ್ನಾಗ ಅಕಲ ಮ್ಯಾಚ್ ಓಲ ಇರೆ ಒಂಜಿ ಹೈ ಸ್ಕೋರಿಂಗ್ ಮ್ಯಾಚ್ ಒಂಜಿ ಭಯಂಕರ ಎಕ್ಸೈಟಿಂಗ್ ಮ್ಯಾಚ್ ನಾ ಪನ್ನೆ ಇಜಿ ಪೂರ ಒಂಜಿ ಆಡೆಗಾಡೆಗೆ 130 ಅಂಚ ಪೂರ ಮ್ಯಾಚ್ ಉಪ್ಪುನಾಗ ಇರೆಗೆ ಒರ ಮುಗಿಯುನ್ ಲೈಜಿ ಮಾರೆ ಒಂಜಿ ಎಕ್ಸೈಟಿಂಗ್ ಮ್ಯಾಚ್ ಲೈಜಿ ಒಂಜಿ ಆಡೆಗೆ ಒಂಜಿ ಮೆಲ್ಲ ಒನ್ ಡೇ ಮ್ಯಾಚ್ ಲೆಕ್ಕ ಪೋಪಿನ್ ಸೊ ಅಕಲ್ನ ಗೇಮ್ ಇತ್ತನ ಆ ದಿನ ಎಂಕ್ಲು ಪೂರ ಆಫೀಸ್ ಅಷ್ಟು ಸ್ಲೋ ಜಾಯಗ ಅಂಚ ಓಕೆ ಇರ್ನ ಫೇವರೇಟ್ ಪ್ಲೇಯರ್ ಯಾರು ಎನ್ನ ಫೇವರೇಟ್ ಪ್ಲೇಯರ್ ಇಷ್ಟ ಖುಷಿ ಆಪುಂಡು
ಖುಷಿ ಆಪಿನಿ ಎಂಕ್ ಓವರ್ ಆಲ್ ಆಸ್ ಅ ಪ್ಲೇಯರ್ ಅಂದ್ ಕೇನ್ ನಾಂಡ ಮೇ ಬಿ ಕೇನ್ ವಿಲಿಯಮ್ಸನ್ ಆದಿಪ್ಪು ದಾಯಪನ್ನಾಗ ವಂಡರ್ಫುಲ್ ಪರ್ಸನ್ ದಾಯಪನ್ನಾಗ ಆಸ್ ಅ ಕ್ಯಾಪ್ಟನ್ ಆರ್ನ ಒಂಜಿ ಎಗ್ರೆಷನ್ ಉಪ್ಪಾಡು ದಾದಲ ಉಪ್ಪಾಡು ಒಂಜಿ ತಾಳ್ಮೆಡ್ ಒಂಜಿ ಇಡೀ ಟೀಮ್ ಆರ್ನ ಟೀಮ್ನು ಕೊನೊಪ್ಪೇರು ಆ್ಯಂಡ್ ಆಸ್ ಅ ಬ್ಯಾಟ್ಸ್ಮನ್ ಆಲ್ಸೋ ಮಸ್ತ್ versatile batsman Kane Williamson. So I think overall on inspiring pandaga enku Kane Williamson and panoli Virat Kohli ullari aniji panpuji, but I prefer a calmer captain than an aggressive captain. So aita ottugu ita IPL enchina mana most of happening mata so irlanchene onji TV mata tuna bari show coach ranchen ಅಂತ so ಜನಕ್ಲೆ ಒಂದು ಇಂದು ಪುನ್ ದಾದನ ಮನ ita players nakla miti irla ಜಾಸ್ತಿ crush ದಾದನ ಉಂಟು ಏನ player ನ ಮಿತಿರೆ crush ಏನ ಮಿತ್ತು ಇಜ್ಜಾ ಅಂದೆ ಕಂಚಂದ ಒಂಜಿ ಇಜ್ಜಿ ಎಂಕ ನಿಜವಾದ ಪನ್ಪೆಂಕಂತ ಬಾರಿ ಕಮ್ಮಿ ಒಂಜಿ ಆ ನನ್ನ ಪೊರ್ಲು ಪುರ ತೂದು ಶಾ ಎಂಕ ಕ್ರಶ್ ಉನ್ನೊಂದು ಆಪಿನ ಬಾರಿ ಕಮ್ಮಿ ಅದು ಮಾತೆಲ್ವದಿ ನಿಜ ಇಜಾನ ಇರ್ಲ ಮಿತಿ ಕ್ರಶ್ ಆಪುಜಿ ಎಂಕ ಇರ್ಲ ತೂರ ಪೊರ್ಲು ಇಚಾರ ಬೊಕ್ಕ ಲಾಗಿ ಹೊಡ್ಲಿ ನೀರಿಗೆ ನೀಂದರ ಗೊತ್ತಿತ್ತಲ್ಲ ಲಾಗಿರೆ ಇಜಾನ ಕ್ಯಾನ್ಸಲ್ ಪನ್ಲೆ ಅಂಚ ಇಜಿ ಎಂಕ ಅಂಚ ಪ್ಲೇ ಎಂಕ ಏರ್ನಲ ಒಂಜಿ ಅಕ್ನ ಪರ್ಸನಾಲಿಟಿ ಅಂಚ ಗೊತ್ತಿಜಾಂದೆ ಪರ್ಸನಲಿ ಗೊತ್ತಿಜಾಂದೆ ಎಂಕ ಅಂಚ ಮಸ್ತ್ ಬಾರಿ ಏ ಅಂಚ ಇರ್ ಸೀರಿಯಸ್ ದಾದ ಮಾರೆ ಹ್ಯಾಪಿ ಯಾನೋ ನಿಂಚೆನೆ ಕುಸಾಲ ಕೇನೆ ಇಜಿ ಎಂಕ ಕ್ರಶ್ ಇಜಿ ಏರ್ಲ ಕ್ರಿಕೆಟ್ ಪ್ಲೇಯರ್ಸ್ ಇಜಿ ಅತ ನಾಚಿಗೆ ಆಪನೆ ಪಂದ ನಾಚಿಗೆ ದಾದ ಉಂಡು ಎಂಕೋರೆ ನಿಷ್ಟಿತ ನಾ ಮೋನೆ ತುಲಕ ಪಂಪೆ ಲೈಕ್ ಯು ಒಂದ ಪಕ್ಕ ನಮಕ ಹಾಗೆ ಜಿಗಿನ ಬಂತಾರೆ ಓಕೆ ಮೂವಿಂಗ್ ಫಾರ್ವರ್ಡ್ ಈ ರೀತಿ ಬಿಡ್ಲಿ ಒಂಜಿ ಕರ್ನಾಟಕದ ಲೆವೆಲ್ ಎಡ್ಡೆ ಒಂಜಿ ಎಡ್ಡೆ ದಾದ ಮನ್ವೇರು ಒಂಜಿ ಪೋಸ್ಟ್ ಇಡುಲ್ಲಾರ ಅಂತ ಮನ್ಲೆ ಒಂಜಿ ರ್ಯಾಂಕಿಂಗ್ ಇಡುಲ್ಲಾರ ಪೋಸ್ಟ್ ಎಡ್ಡೆ ಆಪಿ ಜವು ಅಪಗ ದಾದ ಅನ್ಪನ್ನಾಗ ಜನಕುಲು ಟ್ರೋಲ್ ಮಲ್ಪುನಾವಡು ಮೀಮ್ ಮಲ್ಪುನಾವಡು ಅಂಚ ಪುರ ಮಲ್ತೊಂದು ಉಪ್ಪುವೆರು ಸೊ ಅಪಗ ಈರ್ ದಾದನ್ಲ ಟ್ರೋಲ್ ಆತಾರ ಮೀಮ್ ಆತಾರ ಅಂಚಿನ ಮೀನಿದಾದ ಅನುಭವ ಉಂಡ ಅನ್ಕೇನ್ಯ ಸೋಷಿಯಲ್ ಮೀಡಿಯಾ ಇರ ಆಕ್ಟಿವ್ ಇದ್ದಾರೆ ಕಾಲಿ ಒಂಜಿ ನಾಲ್ಕು ಫೋಟೋ ಶೂಟ್ ಫೋಟೋ ಪಾಡ್ದು ಬಿಡ್ತಾರೆ ಇದು ಅದು ಮೀಮ್ಸ್ ಆಕ್ಚುಲಿ ಈತ್ ನೆಟ್ಟ ಸಾಧಾರಣ ಬರ್ತೀನಿ ಮೀಮ್ಸ್ ಪೂರ ಟ್ರೋಲ್ಸ್ ಪೂರ ಪಾಸಿಟಿವ್ ಬೈದಿನಿ ಎನ್ನ ತಮಿಳ್ ಸಿನಿಮಾದ ಮಸ್ತ್ ಬೈದಿನಿ ಆಕ್ಚುಲಿ ಮೀಮ್ಸ್ ನಯನತಾರ ಯು ಫೀಲ್ ಹ್ಯಾಪಿ of course I feel happy ದಾಪನಗ ಪಾಸಿಟಿವ್ ಆದ ಟ್ರೋಲ್ ಬರಗ ಆಬ್ವಿಯಸ್ಲಿ ಹ್ಯಾಪಿ ಆಪುಗ ಕನ್ನಡಲ ಕೆಲವು ಇಪ್ಪಲಕನೆ ಅಂದ್ರೆ ಕ್ರಿಕೆಟ್ ಗಲ್ಲ ಗುರು ಮದುಗೋಸ್ಕರ ನೋಡ್ತಾ ಇದೀನಿ ಗುರು ಅಂಚ ಪೂರ ಮೀಮ್ಸ್ ಪೂರ ಕೆಲವು ಬೈದಿನ ಉಂಡು ಸೊ ಖುಷಿ ಆಪುಂಡು ಮಸ್ತ್ ಅಂಚನೆ ಕೆಲವರು ಮೇ ಬಿ ಏರ್ಲದಾಲ ಸಜೆಷನ್ ಕೊರಿಯಡ ಕೆಲವರು ಮ್ಯಾಮ್ ಈ ಹೇರ್ ಸ್ಟೈಲ್ ಚೆನ್ನಾಗಿರ್ಲಿಲ್ಲ ಅಂತ ಮೆಸೇಜ್ ಬಂದು ಪನ್ಪುನಕ್ಲು ಸೊ ಅಂಚನಕ್ಲಿತ್ತ ಆಬ್ವಿಯಸ್ಲಿ ಆ ಫೀಡ್ಬ್ಯಾಕ್ ನಮಗೆ ಇತ್ತು ಒಂದು ಮೇ ಬಿ ಅವನ್ನ ನಮ್ಮ ಒಂದು ಎನ್ನದ ಮೇ ಬಿ ಮಸ್ತ್ ಜನ ಪಂಡೇರ್ ಮಾರ ಒಂದು ಹೇರ್ ಸ್ಟೈಲ್ ಎಡ್ಡೆಜಿ ಚೇಂಜ್ ಮಾಡ್ಪುಗ ಅಂಚ ಪೂರ ಕೆಲವು ನಮ್ಮ ಮನ್ ಖಂಡಿತ ಸೊ ಸೋಷಿಯಲ್ ಮೀಡಿಯಾದ ಮತ್ತೆ ಇರಿಗೆ ಇಷ್ಟ ಆಪುಂಡು ಡೆಫಿನೆಟ್ಲಿ ಲೈಕ್ ಮತ್ತೆ ಸಪೋರ್ಟ್ ಉಂಟು ಸಾಥ್ ಉಂಟು ಅಂಚ ಬಂದ ಎನ್ನ ಬಗ್ಗೆ ನನ್ನಲ್ಲ ಬರೋಣ ದುರಾಸೆ ಐತಿ ಬಟ್ ಬರ್ತನ ಸಂತೋಷನೇ ಓಕೆ ವೆಲ್ ಸೊ ಐತ ಒಟ್ಟುಗು ನಮ್ಮ V4 ನ್ಯೂಸ್ ಒಂಜಿ ಜರ್ನಿ ದಾದ ಎತ್ತನ ಇರ್ನ ಈಗ ನಮ್ಮ 16th ಇಯರ್ ನಮ್ಮ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲ ಸೊ ದಟ್ಸ್ ಅ ವೆರಿ ಬಿಗ್ ಥಿಂಗ್ ಫಾರ್ V4 ಸೊ ದಾದ ಪನೇರ್ ಇಷ್ಟ ಮಲ್ಪೋರ್ on this anniversary you are here being a celebrity ಯಾನ್ ಸ್ಟಾರ್ಟ್ ಮಲ್ತೀನಿ ಟಿವಿ ಪಡ ಕ್ಯಾಮೆರಾದ ಎದುರು ಪಾತೆರ ಶುರು ಮಲ್ತೀನಿ ಪಂಡ V4 ಈರ್ ಸುಹಾನ್ ಸುಮನ್ ನಮ್ಮ ಪೂರ ಮಸ್ತ್ ಒಟ್ಟುಗ್ಲ ಕೆಲವು ಶೋಸ್ ಮಲ್ತೀನಿ ಉಂಡು ಸೊ ಇಂಕ ಏಪಗ್ಲ ಅನ್ ಪನ್ಪೆ ಯಾನ್ ಕ್ಯಾಮೆರಾದ ಎದುರು ಪಾತೆರ ಶುರು ಮಲ್ತೀನಿ ಪ್ರೊಫೆಷನಲಿ ಪಂಡ V4 ಏತ ನೆನಪುಲು ಉಂಡು ಎಂಕ್ V4 ಯಾನ್ ಇತ್ತೆಲ ಬೋಡಂಡ ಇತ್ತೆಲ ಎಂಕ್ V4 ದಾಗ ಫೋನ್ ಮಾಡಲ್ಲ ಒಂಜಿ ಶೋ ಉಂಡು ಮದು ಬನ್ಪೋಲೆಕೆ ಯಾನ್ ಇತ್ತೆಲ ಹಾ ಪನ್ಪಿನಾಲ ಯಾನ್ ಎಂಕ್ ಅಂಚ ದಾಲೆಜ್ಜಿ ಸೊ 10 years ಪ್ರೋಗ್ರಾಮ್ ಅಪ್ಪು ಒಟ್ಟುಗು ಟೌನ್ ಹಾಲ್ ನೆನಪುಡು ಬಾರಿ ಗೌಜಿಡ್ ಮಲ್ತಿತ್ತನವ ಸೊ ಖಂಡಿತ ಇಂಕ್ ಏಪಗಲ ಯಾನ್ ಓಲ್ಲ ಯಾನ್ ಪಂಡ್ರೆ ಅವು ಏಪಲ ಪಂಡ್ರೆ ಯಾನ್ ಸ್ಟಾರ್ಟ್ ಮಲ್ತೀನಿ V4 ಮಸ್ತ್ ದೋಸ್ತಿಲ್ಲ ತಿಕ್ಕಿದೇರಿ V4 ನಮ್ಮ ಪೂರ ಕ್ರೂ ಅದು ಪಡಿ ಇತ್ತೆಲ್ಲ ಪೂರ ದುಂಬೆಂಚೈತ ಅಂಚನೆ ಉಲ್ಲ ಏರ್ಲ ಸೆಲೆಬ್ರಿಟಿ ಅಂತ ಚಾತಿ ಜನಮ ನಮ್ಮ ಇಲ್ಲದಾಕ್ಲೆಕ್ಕನೆ ಉಲ್ಲ ಸೊ ಲಕ್ಷ್ಮಣ್ ಸರ್ ನಮಗ್ ಪೂರ ಮಸ್ತ್ ಎನ್ಕರೇಜ್ ಮಂತಿನಾರ ಏಪಗ್ಲ ಅಂಚ ಮನ್ಪೋಚಿ ಇಂಚ ಮನ್ಪೋಚಿ ಅಂದ್ರೆ ರಿಜಿಡ್ ಇಜ್ಜಾಂಡ್ ನಮ್ಮ ಬೇಲೆ ಮನ್ಪುನೈಕ್ ಆಯ್ತ ಪೇಮೆಂಟ್ ಟೈಮಿಗೆ ಬರ್ಪಿನ ಅವಾರ್ಡ್ ಅಪ್ಪ ಪೂರ ನಮಕ್ ಮಲ್ಲ ವಿಷಯ ಅತೆ ಕಾಲೇಜ್ ಹೋನಾಗ ಸೊ ನಮ್ಮ ಪೇಮೆಂಟ್ ನಮಗೆ ಟೈಮಿಗೆ ಬರ್ಪಿನಿ ಅಂಚ ಪೂರ ಸಾಧಾರಣ ಕುಡ್ಲಡ್ ಬೇತೆ ಪೂರ ನೆಟ್ವರ್ಕ್ V4 ಪುದ ರುತ್ತೀನಿ ಐಕೆ ನಮ್ಮ ನಡುಟು ಜನಧ್ವನಿ ಪೂರ ಯಾನ್ ಇತ್ತಲ ನೆನಪು ಕೆಸರು ಪೂರ ನಡತೋದು ಪೂರ ನಮ್ಮ ಪೋದು ಪೂರ ಇತ್ತಿನ ಇಲ್ಲದ ಬೊಲ್ಲ ಬತ್ತಿನ ಪೂರ ಮಂತಿನ ಉಂಡು ನಗೆ ಹನಿಡು ಸುಹಾನ್ ಒಟ್ಟಿಗೆ ಮರ್ಲು ಕಟ್ಟಿ ನೋಡು ಜೊಟ್ಟು ಪೂರ ಕಟ್ಟಿದ ಮೇಕಪ್ ಪೂರ ಪಾಡ್ದು ರೆಡಿ ಮಾಡು ಡಾಕ್ಟರ್ ಇಂಟರ್ವ್ಯೂಸ್ ಸೆಲೆಬ್ರಿಟಿ ಇಂಟರ್ವ್ಯೂಸ್ ಪೂರ ಮಸ್ತ್ ಮಲ್ತಿನ ಅವ ಏನ್ ಪಂಡತೆ ಅಪಗನೆ ನೇಮ ಕೋಲ ಆಟ ಜಾತ್ರೆ ಬಾಯಕೆ ತಮ್ಮನ ಸಂಗೀತ ಮದ್ರಂಗಿ ಪೂರ ಈರಿಂದ ಲೆಕ್ಕ ಐಕ್ ಮಾತ ಬರ್ತದೆ ಮಾತ ಇಮೋಷನ್ಸ್ ಉಂಡು ಇಂಗ್ಲಿಷ್ ನ್ಯೂಸ್ ಓದುದಾರೆ ಕನ್ನಡ ನ್ಯೂಸ್ ಓದುದಾರೆ ಅಂಚಿತು
ಡಾಕ್ಟರ್ನೊಟ್ಟಿಗೆ ಕುಲ್ದು ಶೋ ಮಲ್ತದ ಉಲ್ಲಾರು ಅದಕ್ಕಿಂಚ ಕಾರ್ಪೊರೇಟ್ ಸೆಕ್ಟರ್ ಎಲ್ಲ ಉಲ್ಲಾರು ಅಡ್ವರ್ಟೈಸ್ಮೆಂಟ್ ಸಂಬಂಧಪಟ್ಟಿನ ಐಟ್ಲ ಉಲ್ಲಾರು ಓಯ್ಟ್ ಇಜ್ಜರ್ ಫನ್ಲೆ ಮದು ಅದು ಅವು ಪೂರ ಲಕ್ಷ್ಮಣ್ ಸರ್ ಆತು ನಮಕ್ V4 ಆತು ನಮಕ್ ಒಂಜಿ ಆಪರ್ಚುನಿಟಿ ಕೊಡ್ತೇರ್ ಐಟ್ ನಮಕ್ ನಮಕ್ ಆತ ಒಂಜಿ ಫ್ರೀಡಮ್ ಕೊರೇರ್ ಪಂಡ ನೀ ಕುಂದು ಮನ್ಪರ ಆಪುಂಡ ತೂಲ ಮನ್ಪು ಎಡ್ಡೆ ಅಂಡ ನಿಕ್ ಅವು ಮಂತು ಒಂದು ಪೋಲಿ ಅಂಚಿನ ಒಂಜಿ ಫ್ರೀಡಮ್ ನಮಕ್ ಪೂರ V4 ಆಸ್ ಆಂಕರ್ಸ್ ಲಕ್ಷ್ಮಣ್ ಸರ್ ಆವಾಡ್ ನಮ್ಮ ಇಡೀ ಕ್ರೂ ನಮಕ್ V4 ಕೊಡ್ತನು ಸೊ ಡೆಫಿನೆಟ್ಲಿ ಯಾನ್ ಪನ್ಪಿನಿ ಇತ್ತೆಲ್ಲ ಯಾನ್ ಏಪಗಲ V4 ದ ಪೊಣ್ಣಂದೆ ಬರ್ತಾನೆ ಅಬ್ಸಲ್ಯೂಟ್ಲಿ V4 ನಲ್ಲ ಒಂದು ಇನ್ಸ್ಟಿಟ್ಯೂಟ್ ಅದು ಉಂಡು ಮಾತಾಡ ಇಲ್ಲ ಕಲ್ಪುಲಕ ಅದೇ ಅಂಡ್ ಫೈನಲಿ ಕಮಿಂಗ್ ಬ್ಯಾಕ್ ಟು ಯು ಮಧು ನನ್ನ ಇರ್ನ ಫ್ಯೂಚರ್ ಮತ್ತೆ ದಾದ ಎಂಚಿನ ಫಿಲ್ಮ್ಸ್ ಅತ ಆಂಕರಿಂಗ್ ಅರೆಡ್ಲ ಬ್ಯಾಲೆನ್ಸ್ ಮಲ್ತೊಂದು ಪೋಪರ ದಾದಾಂಡ ಪ್ರಾಜೆಕ್ಟ್ಸ್ ಇತ್ತು ನನ್ನ ಪನೋಲಿ ದಾದಾಂಡ ಇಜ್ ಆಕ್ಚುಲಿ ಯಾನ್ ಪಲಕ್ ಎಂಕ್ ಆಕ್ಟಿಂಗ್ ಆಫ್ ಕೋರ್ಸ್ ಮೂಕುತಿ ಅಮ್ಮನ ಹತ್ರ ಎಂಕ್ ಮಸ್ತ್ ಸಕ್ಸಸ್ಫುಲ್ ಮೂವಿ ತಿಕ್ಕನ ಅಂಚ ಪಂದೆ ಯಾನ್ ಆಕ್ಟಿಂಗ್ ಜಾಸ್ತಿ ಫೋಕಸ್ ಮಲ್ತೊಂದಿಜ್ಜಿ ಎಂಕ್ ಆಂಕರಿಂಗ್ ಸಾಧನೆ ಸ್ಟಾರ್ ಸ್ಪೋರ್ಟ್ಸ್ ವರ್ಷ ಇಡೀ ಎಂಕ್ ಆಲ್ಮೋಸ್ಟ್ ಬೇಲೆ ಬರೋಂದೆ ಉಪ್ಪುಂಡಲ್ತು ಆಯ್ತಾ ನಡುಟ್ ಮೀನಿ ಓಲ ಎಡ್ಡೆ ಮೂವಿದ ರೋಲ್ ತಿಕ್ಕಂಡ ಶುವಲಿ ಮನ್ಪೆ ಸದ್ಯಗ ಓಲ ಮೂವಿದ ರೋಲ್ಸ್ ಎಂಕ್ ಬತ್ತಿನ ಇಜ್ಜೆ ಎನ್ನಕೈಟ್ ಬತ್ತಿನ ಎಡ್ಡೆ ಸ್ಕ್ರಿಪ್ಟ್ ಅಂತ ಅಂಡ ಶುವಲಿ ಎಲ್ಲೇ ರೋಲ್ ಅಂಡಲ ಮಲ್ಲೆಜ್ ಎಂಕ್ ಪಂಡ ಮಂತಿನ ರೋಲ್ ಎಡ್ಡೆ ಅವಡ ಅಂಚಿನ ಪಾಲಿಸಿ ಸೊ ಅವು ತಿಕ್ಕನ ಮಲ್ಪೆ ಬಟ್ ಸದ್ಯಗ ಸ್ಟಾರ್ ಸ್ಪೋರ್ಟ್ಸ್ ಆಂಕರಿಂಗ್ ಫೀಲ್ಡ್ ಕಂಟಿನ್ಯೂ ಮನ್ಪುನ ಎನ್ನ ಪ್ಲಾನ್ ಉಪ್ಪುನು ಅಂಡ್ ಕನ್ನಡದ ಒಂಜಿ ಆಲ್ಬಮ್ ಸಾಂಗ್ ಇತ್ತೆ ನಾನು ಆಕ್ಟಿಂಗ್ ಮಲ್ತಿದ್ದೆ ಬೇಟಿ ಪಂದ್ ಸೊ ಪ್ರಣವ್ ಹೆಗ್ಡೆ ಆಯ್ತು ಎನ್ನ ಮೇಲ್ ಲೀಡ್ ಆದುಲ್ಲೇರು ಬಟ್ ಮೇನ್ ಪೂರ ಆಯ್ತು ಒಂಜಿ ನಾಯಿ ಸಾಶಾ ಪಂದ್ ಸೊ ಅವು ಇತ್ತೆ ಬರ್ಸದ ಟೈಮ್ ರಿಲೀಸ್ ಆವು ಕನ್ನಡ ಆಲ್ಬಮ್ ಸಾಂಗ್ ಒಂಜಿ ಮಲ್ತಿದೆ ಸೊ ಅವು ಒಂಜಿ ರಿಲೀಸ್ ಆಯ್ರೋಂಡು ಸದ್ಯಗ ಆತೆ ಬೊಕ್ಕ ನಮ್ಮ ಲಾಂಗ್ ಟರ್ಮ್ ಪೂರ ಇಜ್ಜೆ ವಿನೀತ್ ಇನಿ ಎಲ್ಲದೆಲ್ಲ ಆತೆ ಮುಗಿಂಡು ಲಾಸ್ಟ್ ಇರ್ನ ಇತ್ತೆ ಇರ್ನ ಫ್ಯಾನ್ಸ್ ನಕ್ಲೆಗ್ ಅತ್ತ ಇರೇನೊಂಜಿ ಫಾಲೋ ಮಲ್ಪುನ ಅಕ್ಲ ಆದುಪ್ಪು ಪ್ರೊಫೆಷನಲಿ ಆದುಪ್ಪು ಪಂಡ ಏರ್ ಆಂಕರಿಂಗ್ ಮಲ್ಪೋಡು ಅಂಚೆ ಇರೇನು ಫಾಲೋ ಮಲ್ತೊಂದುಪ್ಪು ಸೊ ಒಂಜಿ ಇತ್ತ ಒಂಜಿ ಸಕ್ಸಸ್ಫುಲ್ ಹೋಸ್ಟ್ ಪನೋಲಿ MC ಪನೋಲಿ ಸೊ ವಾಟ್ ವುಡ್ ಯು ಲೈಕ್ ಟು ಟೆಲ್ ದ ಯಂಗ್ಸ್ಟರ್ಸ್ ಆರ್ ದ ಒನ್ ಹೂ ಆರ್ ಕಮಿಂಗ್ ಅಪ್ ಇನ್ ದ ಸೇಮ್ ಫೀಲ್ಡ್ ಇತ್ತೆ ಆಕ್ಚುಲಿ ಮಸ್ತ್ ಆಂಕರ್ಸ್ ನಕ್ಲು ಉಳ್ಳೇರು ನಮ್ಮ ಪುರ ಒಂಜಿ ಸಿಲೆಕ್ಟೆಡ್ ಒಂಜಿ 4 ಜನ ಇತ್ತೀನಿ ಇತ್ತೆ ಮಸ್ತ್ ಆಂಕರ್ಸ್ ನಕ್ಲು ಬರೋಂದುಲ್ಲೇರು ಅಕಲ್ಲ ಕರಿಯರ್ ಶೇಪ್ ಮಲ್ತೊಂದುಲ್ಲೇರು ಯಾನ್ ಒಂಜೇ ಪಂಡ್ರೆ ಪಣ ಒಂಜಿ ಸಜೆಷನ್ ಆದು ಅಡ್ವೈಸ್ ಕೊರ್ಪನ ಆತು ಮಲ್ಲ ನಾವು ಆತುಜ ಬಟ್ ದಾದ ಪನಾಗ ಒಂಜಿ ಊಲ ಇತ್ತೆ ಕೋಲ ನೇಮ್ ಊಲ ಆ ಕೋಲದ ಬಗ್ಗೆ ಒಂಜಿ ಬೇಸಿಕ್ ರಿಸರ್ಚ್ ಮಂತ್ ಪೋಲಿ ದಾದ ಕೋಲ ಎಂಚಿನ ಒಂಜಿ ಆ ಒಂಜಿ ಹಿಸ್ಟ್ರಿ ದಾದ ಒಂಜಿ ಪರಿ ಇತ್ತೆ ಕಾರ್ಪೊರೇಟ್ ಕಂಪನಿ ಆಂಡ ಕಂಪನಿ ಏಪ ಸ್ಟಾರ್ಟ್ ಆಯ್ನಿ ಆಯ್ತು ಒಂಜಿ ಮುಖ್ಯಸ್ಥ ನಕ್ಲು ಪೂರ ಏರ್ ಪೂರ ಉಳ್ಳೇರು ಅಂಚಿನ ಪೂರಂತ ಇನ್ಫಾರ್ಮೇಶನ್ ಇದೆ ಖಾಲಿ ಆಂಕರಿಂಗ್ ಖಾಲಿ ಪಾತೆರ್ನ ಏರೆಗ್ಲ ಪಾತೆರುಲು ಅಂಡ್ ಆ ಬತ್ತಿನ ಫಂಕ್ಷನ್ ಕುಲ್ದಿನ ಹಾಕ್ಲೆ ಒಂಚೆ ಕನೆಕ್ಟ್ ಆಪಿ ಲೆಕ್ಕದ ಒಂಜಿ ಆಂಕರಿಂಗ್ ಮಂತನ ನಾನೆಲ್ಲ ಸಕ್ಸಸ್ಫುಲ್ ಆಪುಂಡು ಅದು ಎನ್ನೊಂಜಿ ನಂಬಿಕೆ ದಾಯಪನ ಖಾಲಿ ಪಾತೆರ್ನ ಇಡ್ಲ ನಮ್ಮೊಂತೆ ಸಬ್ಜೆಕ್ಟ್ ಬಗ್ಗೆ ಗೊತ್ತಿತ್ತು ಪಾತೆರ್ನ ಇಂಕ್ಲ ವ್ಯತ್ಯಾಸ ಉಂಡು ಓಕೆ ಇಂಕ ಪೂರ ಗೊತ್ತುಂಡು ಒಂದು ತರೆಟ್ ಪತ್ತೊಂದು ಪೋಂಡ ಅವು ಆಕ್ಚುಲಿ ವರ್ಕ್ ಆಪುಜಿ ಸೊ ಆಯ್ನಾದ ನಲ ಕಲ್ಪೋಡು ಪಂಪಿನ ಒಂಜಿ ಆಟಿಟ್ಯೂಡ್ ಆಂಕರಿಂಗ್ ಪೋಂಡ ಐ ಥಿಂಕ್ ಡೆಫಿನೆಟ್ಲಿ ಎವ್ರಿಬಡಿ ಕ್ಯಾನ್ ಬಿ ಗುಡ್ ಆಂಕರ್ಸ್ ವಂಡರ್ಫುಲ್ ಸೊ ಎಂಚಿನ ಎತ್ತನೆಲ್ಲ ನಮಗೊಂದು ಖುಷಿ ಆಪಿಂದ ಅದನ್ನು ಬಂದಾಗ ಟು ಸಿ ಮಧು ಇನ್ ದ್ಯಾಟ್ ವೆರಿ ಬಿಗ್ ಫೀಲ್ಡ್ ವಿ ಆರ್ ವೆರಿ ಹ್ಯಾಪಿ ಆ್ಯಂಡ್ ವಿ ಆರ್ ವೆರಿ ಪ್ರೌಡ್ ಆಫ್ ಯು ಎಸ್ಪೆಷಲಿ ನಮ್ಮ V4 ದ ಟೀಮ್ ಲದಾದಲ್ಲ ಸೊ ಅಕುಲೆ ಮಸ್ತ್ ಇಂಟ್ರೆಸ್ಟೆಡ್ ಆದ ಮಧುನ ಒಂದು ಇಂಟರ್ವ್ಯೂ ಮಲ್ಪೋಡು ಅಂತ ಡೆಫಿನೆಟ್ಲಿ ಮ್ಯಾಂಗ್ಳೂರ್ ರೆಕಗ್ನಿಷನ್ ಉಂಡು ಆ್ಯಂಡ್ ಇರ್ನ ಒಂಜಿ ಈರ್ ಎಂಚ ಬಂಗ ಬೈದಾರು ಎಂಚ ಆ ಸ್ಟೇಜ್ಗೆ ಹೋಗ್ತಾರೆ ಐತ ಬಗ್ಗೆ ನನ್ನೆಲ್ಲ ಆತು ಒಂಜಿ ಆತು ಚಾನಲ್ಸ್ ದಾಖಲು ಬರ್ತದೆ ಇರ್ನ ಪೇಪರ್ ಡೌನ್ ಐಟ್ ನೆಟ್ ಬರೋಡು ದಯಪನ ಪೀಪಲ್ ಶುಡ್ ನೋ ಆ್ಯಂಡ್ ದೇ ಶುಡ್ ಗೆಟ್ ಇನ್ಸ್ಪೈರ್ಡ್ ಅಂಚ ಸೊ ವಿಶಿಂಗ್ ಯು ವೆರಿ ಆಲ್ ದ ಬೆಸ್ಟ್ and congratulations ಇದು ನಮ್ಮ V4 ದೇಕೆ 16 years yes V4 ದ ಸೆಲೆಬ್ರೇಷನ್ ಪಡಗ ನಮಕ್ಲ ಪರ್ಬನೆ yes ಐಕೋಸ್ಕರ ಇರೆಗ್ಲ ಕಂಗ್ರಾಚುಲೇಷನ್ ಬಿಕಾಸ್ ಯು ಆರ್ ಆಲ್ಸೋ ಪಾರ್ಟ್ ಆಫ್ V4 ಫ್ಯಾಮಿಲಿ ಪನೊಂದು ನನ್ನಾತ ಎಡೆಡೆ ಪ್ರಾಜೆಕ್ಟ್ಸ್ ಬರಡು ನನ್ನಾತ IPL ಇರ್ ಕನ್ನಡ ಡುಲ್ಲರ್ ಸೊ ಡೆಫಿನೆಟ್ಲಿ ಇರ್ ಹಿಂದಿಡ್ಲ ಮಲ್ಪುವರು ಇಂಗ್ಲೀಷ್ ಇಡ್ಲ ಮಲ್ಪುವರು ಕನ್ನಡ ಶೋ ಕೊಂಡು ಬಂದಂಗ್ಲಿ ನಂಬಿಕೆ ಉಂಟು ದಯಗೆ ಬಂದಾಗ ಇರ್ನ ಇಂಗ್ಲೀಷ್ ಗಟ್ಟಿ ಉಂಡು ಹಿಂದಿ ಗಟ್ಟಿ ಉಂಡು better than Kannada I think I feel so definitely you have a great scope so nalla at elya praya irna nalla at borthi at time undu so malla level reach ale so IPL anaga irenla onji nama malla host naklotige toopu nanchina bagi engleilla tikkadu and make us proud and make Mangalore proud. Thank you so much. Wishing you all the best. Thank you Ri, thank you so much. 16th years the anniversary ne Madhu notige date with Madhu unpanda nama celebrate maltona so date with Madhu unpanda kali Vineet bar pujer so V4 the audience mata barpere so nama mata ini oni Madhu notige date aila kandi so Madhuna ಬಗ್ಗೆ ಒಂಜಿ ಆತ ನಮ್ಮ ತೆರಿಯೋನು ಗಮ್ಮತ್ ಮಲ್ತ so we had a great and good time ಪನಂದು so congratulations and ನಮಕ್ ಮಾತ ಸಪೋರ್ಟ್ ಮಲ್ತಿರ ಅಂಚಿನ ನಮ್ಮ ವೀಕ್ಷಕರಿಗೆ ಧನ್ಯವಾದ ಅರ್ಪಣೆ ಮಲ್ತೊಂದು so ನಮ್ಮ ಈ ಕಾರ್ಯಕ್ರಮ ಮುಗಿಪು ನಂಚಿನ ಕುರ್ತು so ನಮ್ಮ ಎಡ್ಡೆ ಕಾರ್ಯಕ್ರಮ ನ್ಯೂಸ್ and ಅಂಚಿನ ಎಂಟರ್ಟೈನ್ಮೆಂಟ್ stay tuned to We4.